ಬಂದುಲೆ ನಮಸ್ಕಾರ. ಒಂದು ತುಳು ತುಡಾರು ತುಳುಟು ಪಾತೆರ್ನ ಈ ಒಂಜಿ ಪಾತೆರ ಕತೆಟ್ ಇನಿ ಎಂಕಲ್ನೊಟ್ಟಿಗೆ ಬಿನ್ನೆರಾದ್ ಹಿರಿಯರಾಯಿನ ತಿಮ್ಮಪ್ಪ ಪೂಜಾರ್ಲು ಅಂಚನೆ ಚಂದ್ರಾಸ ಕಣಂತೂರು ಉಲ್ಲೆರ್. ಎಂಕಲು ಯಾನ್ ಈ ಒಂಜಿ ಪೊರ್ತುಡು ಅಕ್ಲೆ ರಡ್ಡ್ ಜನನ್ಲ ಈ ಒಂಜಿ ಪಾತೆರ ಕತೆಕ್ ಬಾರಿ ಮೋಕೆಡ್ ಎದುಕೊನ್ವೆ. ನಮಸ್ಕಾರ ಚಂದ್ರಾಸಣ್ಣ ಅಂಚನೆ ತಿಮ್ಮಪ್ಪ ಪೂಜಾರ್ಲೆ. ಬಂದುಲೆ, ಇನಿ ಎಂಕಲು ಚೌತಿ ಚೌತಿದ ವಿಷಯಡ್ ಪಾತೆರ್ವ. ಅವುಲ ತುಳುನಾಡದ ಚೌತಿ ಎಂಚ, ತುಳುವೇರ್ನ ಚೌತಿ ಎಂಚ, ಬೊಕ್ಕ ಏನು ನಮ್ಮ ಸಾರ್ವಜನಿಕವಾದ ಈ ಒಂಜಿ ಚೌತಿದ ಆರಾಧನೆ ಎಂಚ, ದುಂಬೆಂಚ ಇತ್ತನು, ಇತ್ತೆ ಎಂಚ ಉಂಡು, ಈ ಮಾತ ವಿಷಯಡ್ ಎಂಕ್ಲೆ ಪಾತೆರಲ್ಲ. ಬಾರಿ ಮುಖ್ಯವಾದ ನಮ್ಮ ನಮ್ಮ ತುಳುನಾಡು ತುಳುವೆರ್ನ ಚೌತಿ ಎಂಚ ಇತ್ತಂಡು, ಅವು ಇಲ್ಲು ಪತ್ತದ ಎಂಚ ಚೌತಿ ಮಂತೊಂತೇರು, ಈ ವಿಷಯಡ್ ಎಂಕಲ್ನ ಎಂತ ಪಾತೆರ ಕತೆ ಉಂಡು. ಬೊಕ್ಕ ಗಣಪತಿ, ಗಣಪತಿ ಪಂಡ ತುಳುವೇರ್ನ ಗಣಪತಿ ಏರು, ತುಳುನಾಡದ ನಂಬಿಕೆಡ್ ಉಪ್ಪುನಂಚಿತ್ತನ ಗಣಪತಿ ಅವು ಏರು, ಈ ವಿಷಯ ಮಾತ ಇನ್ನಿತ ಈ ಎಂಕಲ್ ಒಂಜಿ ಪಾತೆರ ಕತೆಟ್ ಪಾತೆರಲ್ಲ. ಹಿರಿಯರಾಯಿನ ತಿಮ್ಮಪ್ಪ ಪೂಜಾರ್ಲು ಬಾರಿ ತುಳುನಾಡದ ತುಳುತ ಮಾತ ವಿಚಾರ ಆರ್ ಬಾರಿ ಒಂಜಿ ಅನುಭವಿಸ್ತೇರು. ಅವು ನಾಟಕ ಬರೆಪುನೆ ಆದುಪ್ಪು, ಸಾಹಿತ್ಯ ಬರೆಪುನೆ ಆದುಪ್ಪು, ಅತ್ತನ ದಾಂಡ ತುಳುತ ಬೇತೆ ಬೇತೆ ಸಂಘಟನೆಡ್ ಅತ್ತನಾರ ಜವನಿಯಾದಕ ಕಾಲಾಡ್ಲ ಅಂಚನೆ ಆರು ಬೇತೆ ಬೇತೆ ಸಂಘಟನೆ ಒಟ್ಟಿಗೆ ಮಾತ ಜೋಡಿಸೊಂದು ಇತ್ತನಾರು. ನಾಟಕ ಬರೆಪುನಿ, ನಾಟಕ ಗೊಬ್ಬಾವುನಿ, ಇಂಚಿನ ಮಾತ. ಅರ್ನ ಇಂಚಿಪ್ಪದ ಒಂಜಿ ಬೂಕ್ ಬಾರಿ ಪುಗರ್ತದ, ತುಳುವೇರ್ನ ರೀತಿ ರಿವಾಜುಲು ಪನ್ಪುನಂಜಿ ಆ ಬುಕ್ ಬಾರಿ ಒಂಜಿ ಪುಗರ್ತದ ಬುಕ್. ಆ ಬುಕ್ದ ವಿಷಯಡ್ ನಮ್ಮ ಸುಮಾರು ಸರ್ತಿ ಪಾತೆರ್ದ. ಅಂಚನೆ ಚಂದ್ರಾಸ ಕಣಂತೂರ್ಲ ಅರ್ನ ಮೈಮೆ ಮೈಮೆ ಪನ್ಪುನ ಬುಕ್ಕು ತುಳು ಪಾಡ್ದನದ ಪಾಡ್ದನ ಮಾತ ಒಟ್ಟು ಮಂತದ್ದು ಪಾಡ್ದನದ ಕಥೆಯನ್ನು ಬರೆತನಂಚಿನ ಒಂಜಿ ಬೂಕು ಬಾರಿ ಒಂಜಿ ಪುಗರ್ತೆ ಬೈದನಂಚಿತ್ತನ ಬೂಕುಲ ಅಂತವು. ರಡ್ಡು ಜಲ್ಲ ತುಳುವೆರ್ನ ತುಳುನಾಡದ ತುಳುತ ಆರಾಧನೆ ಆಚರಣೆ ನಂಬುಳಿಕೆ ಅಂತ ಬಗ್ಗೆ ಮಾತ ಬಾರಿ ಒಂಜಿ ತಳಸ್ಪರ್ಶಿ ಆಯಿನ ಒಂಜಿ ಅಧ್ಯಯನನ ನಿರಂತರವಾದ ಮಲ್ತಂದು ಉಪ್ಪುನಕ್ಲು. ಅಂಚ ಹೇಳಿದ್ರೆ ಅಕಲ ಒಂಜಿ ಅಧ್ಯಯನ ಬೊಕ್ಕ ಅಕಲ್ನ ಸ್ವ ಅನುಭವ ಈ ನೆಲೆಟ್ ಇನಿ ನಮ್ಮ ತುಳುನಾಡದ ತುಳುವೇರ್ನ ಚೌತಿದ ವಿಷಯನ ಇನ್ನಿತ್ತ ಎಂಕಲ್ನ ಪಾತೆರ ಕತೆಟ್ ಪಾತೆರ ಒಳ್ಳೆಯದು. ಒಂದು ಚಂದ್ರಸಣ್ಣ, ನಮ್ಮ ಇತ್ತೆ ಚೌತಿದ ಚೌತಿದ ವಿಷಯನ ಸುರು ಮನ್ಪುನಾಗ ಅಂದ್ ಒಲ್ಪಡ್ದು ಸುರು ಮನ್ಪುಗ? ಸೋಣ ತಿಂಗೊಳ್ಡು ಅಂದ್ ಅಷ್ಟಮಿ ಕರಿಬಿಟ್ಟಿಗೆ ಚೌತಿ ಬರ್ಪುಂಡು. ಸೋಣ ತಿಂಗೊಳ್ಡು ಅಷ್ಟಮಿ ಕರಿಬಕ್ಕ ನಂಗೆ ಬರ್ಪುನ ಎಡ್ಡೆ ಪರ್ಬವಣ್ಣ ಅವೇ ಚೌತಿ. ಅವು ಒಟ್ಟಿಗೆ ನಂಗೆ ಸೋಣೋಡು ಮಲ್ಲ ಪರ್ಬವಣ್ಣ ಅವು ರಡ್ಡು ಬರ್ಪುಂಡು, ಒಂಜಿ ಅಷ್ಟಮಿ, ಒಂಜಿ ಚೌತಿ. ಅಷ್ಟಮಿ ಒಂಜಿ ಪರ್ಬ ಬರ್ಪುಂಡು, ನೋಂಪು ಬಂದು. ಅವು ಅಷ್ಟಮಿ ಕರಿದ 12 ಇಟ್ಟು ಚೌತಿ, ಬೊಕ್ಕ ಚೌತಿ ಕರಿದ 12 ಇಟ್ಟು ನೋಂಪು. ನೋಂಪು ಅಂದ್ ಅಂದ್ ಅಂದ್. ಅಂಚ ಅವು ನಂಗೆ ಮೂಜಿ ಪರ್ಬ ಒಟ್ಟಿ ಒಟ್ಟಿ ಪರ್ಬ. ಅಂದ್ ಅಂದ್. ನೋಂಪು ಪಂಡ ಮಲ್ಲ ಮಟ್ಟದ ಬಾರಿ ಇಜ್ಜಿ, ಮಲ್ಲ ಮಟ್ಟ ಮಲ್ಲ ಮಟ್ಟದ ಇಜ್ಜಿ. ಅಂಡಲ ಐಕೆ ಪುದ್ದಾರು ಪನ್ಪಿನಗ ವಾರಿ ವಿಶೇಷ ಕೊರ್ ಆಣಿ ಕೊರ್ಪೇರು. ಅದೇ. ಪನ್ಪಿನಗ ಅಂದ್ ಅಂದ್. ನೋಂಪುದಾನಿ. ಅಂದ್, ನೋಂಪುದಾನಿ ಅಂದ್. ಚೌತಿ ಚೌತಿ ಸೋನ ತಿಂಗೊಳ್ಡು ನಮ್ಮ ಅಷ್ಟಮಿ ಕರಿಬೆಟ್ಟಿಗೆ ಮಲ್ಲ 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 ಪರ್ಬನೆ ಊರೊರ್ಮೆಲ. ಊರವ್ರ ಮೇಲೆ ಅಂದ್ ಅಂದ್ ಅಂದ್. ಅತೆ ಇತ್ತೆ ಇಂಚ ಅಂದ್ ಚೌತಿದ ಆರಾಧನೆ ಅತ್ತಂಡ ಇತ್ತ ತುಳುವೇರ್ನ ಕ್ರಮಕ್ಕುಲು ಇಂಚ ಅಂದ್ ಒಲ್ಪಡ್ದು ಪಾತೆರ್ನಿದಾಂಡ? ಬಹುಶಃ ಐನು ಪನ್ಪುಂಡು ದುಂಬು ನಮ್ಮ ತುಳುವೇರ್ನ ಗಣಪತಿ ಇರಂದು ಐನೊಂಜಿ ತರಿಪವನ ಎಡ್ಡೆ ಅಂತ ತೋಜುಂಡು ನಂಗೆ. ನಂಗೆ ತುಳುವೇರಿಗೆ ಗಣಪತಿ ಅಂತ ಮನ್ಪುಜೇರು. ನಮ್ಮ ತುಳುವೇರು ಬಾಮಕುಮಾರಿ ಅಂತ ಗಣಪತಿಗೆ ಬಾಮ ನಮ್ಮ ಗಣಪತಿಯಿಂದ ಪಂಡ ಈಶ್ವರೇ ಬೊಕ್ಕ ಪಾರ್ವತಿನ ಪುತ್ರೆ, ಕುಮಾರೆ, ಪೌರಾಣಿಕ ಪೌರಾಣಿಕವಾಯಿನ ಪೌರಾಣಿಕ ಆ ಹಿನ್ನೆಲೆ ಆ ಬೊಕ್ಕ ವೈದಿಕ ಪರಂಪರೆ ಪಾತೆರ್ನಗ ನಮಕ್ ಶಿವಪಾರ್ವತಿನ ಪುತ್ರೆ ಗಣಪತಿ, ಆಯನ ಅಂಚನ ಆಯಗ ಆನೆದ ಸೊಂಡಿಲೆಂಚ ಬತ್ತರು ಪನ್ಪುನೆಕ್ಲ ಒಂಜಿ ಕತೆ ಮಾತ್ರ ಮಾತ್ರೆಗ್ಲ ಗೊತ್ತಿತ್ತನ ಚಿತ್ರನೆ. ಅಪಗಂಡ ತುಳುನಾಡು ಉಪ್ಪುನ ಗಣಪನ ಗಣಪತಿನ ಕತೆ ಕಥನ ಆತನ ಒಂಜಿ ಆರಾಧನೆ ಒಂಜಿ ಬೇತೆನೆ ಉಂಡು. ಬೇತೇನೆ ಉಂಡು, ಬೇತೇನೆ ಉಂಡು. ಪಂಡೆ. ಐಟ್ ಪಾರ್ವತಿನ ಮಗೆ ಅತ್ತು. ಪಾರ್ವತಿನ ಮಗೆ ಅತ್ತು ತುಳುವೆರ್ನ. ತುಳುವೇರ್ನ ಗಣಪತಿ ಕಥನಾಡು ಕಥನಾಡು ಬಾಮಕುಮಾರಿ ಈಶ್ವರನ ಮಗೆ ಅಂದ್, ಆಂಡ ಪಾರ್ವತಿನ ಮಗೆ ಅತ್ತು. ಪುದರ್ಲ ಬಾಮಕುಮಾರ. ಬಾಮಕುಮಾರಿ ಅಂದ್. ಬೊಕ್ಕ ಗಣಪತಿ ಅಂದ್ ಬೊಕ್ಕ ಇತ್ತೆ ಏನೆಟ್ಟು ಬತ್ತನೆ. ಐಕ್ ಒಂಜಿ ಬಾರಿ ಪೊರ್ಲುದ ಕತೆ ಉಂಡು. ನಮ್ಮ ಅಮೃತ ಸೋಮೇಶ್ವರ್ ಅವರೊಂಜಿ ಪಾರ್ದನ ಸಂಗ್ರಹ ಮಾಡ್ತದೆ ಬಾಮಕುಮಾರಿ ಅಂದ್. ಅಮೃತರು ತುಳುತ್ತ ಬಾರಿ ಮಲ್ಲ ಬಾರಿ ಮಲ್ಲ ಸಂಶೋಧಕರು, ಬಾರಿ ಮಲ್ಲ ವಿದ್ವಾಂಸರು ಅಂದ್ ಅಂದ್. ಅರ್ನ ಪಾರ್ದನದ ಪ್ರಕಾರ ಐಟ್ ಈಶ್ವರ ದೇವರು ಪಾಡ್ದನಡ್ ತಿಕ್ಕನ ಕತೆ ಉಂಡು. ಕತೆ ಅದು. ಈಶ್ವರನ ಒಂಜಿ ತುಳುನಾಡದ ಒಂಜಿ ಬೆನ್ನಿದ ಲೆಕ್ಕ ಮಾಡ್ತಿದ್ದೀರ. ತುಳುನಾಡದಲ್ಲ ಅವಳು ಈಶ್ವರ ಅರಂತಡೆ ಉಪ್ಪುಂಡು, ಕಂಬಳದ ಕಂಡ ಉಪ್ಪುಂಡು, ಕಂಡದ ಸುತ್ತಲ ಬರಿಟ್ಟು ಕಟ್ಟ ಮುನಿಟ್ಟು ತಾರೆಲು ಉಪ್ಪುಂಡು, ಐಟ್ ಬೊಂಡೋಳು ಬೊರ ಉಪ್ಪುಂಡು. ಅಂಚ ಆ ನಮ್ಮದು ತುಳುನಾಡದ ಚಿತ್ರಣ ಅವಳು ಕೊಡ್ತೇವೆ. ಈಶ್ವರ ತುಳುನಾಡದ ಒಂಜಿ ಬೆನ್ನಿದ ಏನು ಮಲ್ಲ ಬಲ್ಲ ಬೆನ್ನಿದ. ಮಲ್ಲ ಬೆನ್ನಿದ, ಮಲ್ಲ ಬೆನ್ನಿದ ಗೆಡದೇರ್ಲು ಬರ ಉಪ್ಪುಂಡು ಕಿದೆಟ್ಟು ಆಟ ಆ ನೆಟ್ಟು. ಅಂಚ ಆರು ಮೂಲು ಬತ್ತದ ತುಳುನಾಡು ಒಂಜಿ ಬೆರಣ ಮಾಣಿನ ಸೃಷ್ಟಿ ಮನ್ಪುವೆರ್. ಸೃಷ್ಟಿ ಮನ್ಪುವೆರ್. ಬೆರಣ ಮಾಣಿ ಅವಳು ಕೈಲಾಸ ವೃತ್ತದ ಸೃಷ್ಟಿ ಮನ್ಪುವೆರ್. ಸೃಷ್ಟಿ ಮನ್ಪುನಾಗ ಬೆರಮಾಣಿ ಬೆರಣ ಮಾಣಿಕೇನುಂಡು ಯಾನಿಯರು ಏನನ್ನ ದಾಯ ಸೃಷ್ಟಿ ಮಾಡ್ತೇನೆ. ಅಪ್ಪಗ ಈಶ್ವರ ಪನ್ಪೇರು, ನಾನು ಯಾನೇ ಸೃಷ್ಟಿ ಮಾಡ್ತೇನೆ ಈ ಭೂಲೋಕಕ್ಕೆ ಬೋಲ, ಅವಳೇನು ಅರಂತಾಡೆ ಉಂಟು, ಅರಂತಾಡೆ ಕೈತಲು ಎನ್ನ ದೈವಲ್ಯ ಉಂಡು, ದೇವಸ್ಥಾನ ಉಂಟು, ಅವಳಿಗೆ ಪೂಜೆದ ಮಾಣಿ, ಪೂಜೆದ ಮಾಣಿ ಅದು ಉಪ್ಪುಲ ಅಂದ್. ಹಾ ಹಾ ಪೂಜೆದ ಮಾಣಿ ಅಂಚ ಆ ಬೆರಣ ಮಾಣಿ ಭೂಲೋಕ ಬರ್ಪುನು, ಅವಳು ದೈವಲ್ಯೋಡು ಪೂಜೆದ ಮಾಣಿ ಅದು ಉಪ್ಪುಂಡು. ಒಂಜಿ ದಿನ ಪೂಜೆಗೆ ಅರ್ಪಣೆ ಮನ್ಪೇರೆ, ಅರ್ಚನೆ ಮನ್ಪೇರೆ ಪಂಡ್ದ್ ಪೂ ಕೊಯ್ಯರೆ ಪೋಪೇರು. ಪೂ ಕೊಯ್ಯರೆ ಪೋನಾಗ ಒಂಜಿ ಬಾರಿ ಪೊರ್ಲುದ ಚಿತ್ರಣ ಕೊರ್ತೆರ್ ಅಮೃತೇರು ಆ ಪಾರ್ದನೋಡು. ಆ ಪೂಕುಲು ಒಂಜಿಲ ಬೆರಣ ಕೈಕ್ ತಿಕ್ಕುಜಿಗೆ. ತಿಕ್ಕುಜಿ. ತಿಕ್ಕುಜಿ. ಅವು ಪಾಂತದ ರೂಪೊಡು ಅಂಚಿಂಚಿ ಬಲಿಪುಂಡು. ಪಾರೊಂದು ಉಪ್ಪುಂಡು. ಪಾರೊಂದು ಉಪ್ಪುಂಡು. ಐನ್ ಬೆರಿ ಪತ್ತೊಂದು ಪೋಪುಂಡು ಬೆರಣ ಮಾಣಿ, ಪೂ ಬೋಡತ್ತ ಬೆರಿ ಪತ್ತೊಂದು ಪತ್ತೊಂದು ಪೋದು ಅವು ಒಂಜಿ ಪೂತ ತೋಟ ಪೋಪುಂಡು. ಆ ಪಾಂತೆಲು ಪೂರ ಪೂತ ರೂಪ, ಪಾಂತೆದ ರೂಪಡು ಇತ್ತಿನ ಪೂಕುಲು ಪೂರ ಮೇ ಬೆರಣ ಮಾಡಿದ್ರೆ ಅದು ಪೂತ ತೋಟ ಪೋಪುಂಡು. ಪೋದು ಅವಳು ಪೂ ಕೊಯ್ಯೊಂದು ಉಪ್ಪುನಾಗ ಅಡಿಗೆ 7 ಸಿರಿಕುಲು ಬರ್ಪೇರು. 7 ಸಿರಿಕುಲು ಅಡೆ ಬರ್ಪ. ಅಂದ್. ಆ ತೋಟಗ್. ಆ ತೋಟ ಸಿರಿಕುಲ್ನ. ಸಿರಿಕುಲ್ನ ತೋಟ. ಸಿರಿಕುಲ್ನ ತೋಟ. ಅಂಚಾಕಲು ಬೆರಣ ಮಾಡಿ ಕೇಳುವೆರು, ಈ ಏರು ಈ ದಾಯ ಪೂ ಕೊಯ್ಪುಂಡು. ಅಪ್ಪ ಬೆರಣ ಮಾಡಿ ಪನ್ಪುಂಡು, ಯಾನ್ ಈಶ್ವರನ ದೈವಲ್ಯೋಡು ಪೂಜೆಗೆ ಮಾಣಿ, ಪೂಜೆದ ಮಾಣಿಯಾನು, ಆ ಪೂಜೆಗೆ ಪೂ ಕೊಯ್ಯರೆ ಬತ್ತನೆ. ಅಪ್ಪ ಈ ಸಿರಿಕುಲೆಗಳ ಈಶ್ವರಗಳು ಒಂಚೂರು ವೈಮನಸ್ಸಿತ್ತು ಪೂವ ಕಾರಣೋಡು. ಅಪ್ಪ ಅಕ್ಕಲು ಈಶ್ವರನ ಬಡ್ಚಂದಿ ಪಾತ್ರೆ ಪೂರ ನೆರ್ಪೇರು. ಅಯ್ಯ ಕಾಂಡ ತೂಯಿನೇನು ಕತ್ತಲೆಗೆ ಬಿಡುಪುಜೆ, ಬನ್ಯ ಪೂಜೆ ಉಪ್ಪುಣೆ ವೀಕ್ ಬೊಕ್ಕ ಮಸರುಡು ಉಪ್ಪುಣೆ ಆಗ ಆಯನ ದೈವಲ್ಯಗೂ ಈ ಪೂ ಕೊಯ್ಪುಣ ನನದುಂಬು ಗಿಡ ಬರ್ರ ಬಲ್ಲಿ ಈ ಮೂಳು ಕೊಯ್ ಪೂ ಕೊಯ್ಯರ ಬಲ್ಲಿ ಅಂದ್. ಆ ತನಕ ಬೇಗ ಬಾರಿ ಪೊರ್ತಾಪುಂಡು ಅವಳು. ಪೊರ್ತಾದ ಇಡೆ ಬಣ್ಣಾಗ ಪೂಜೆದ ಪೊರ್ತು ಕರಿ ಉಂಡು. ಪೊರ್ತು ಕರಿ ಉಂಡು. ಪೊರ್ತು ಕರಿ ಉಂಡು. ಆ ತನಕ ಈಶ್ವರಾಗ ಬಾರಿ ಕೋಪ ಬರ್ಪುಂಡು. ಕೋಪ ಬತ್ತದು ಬೆರಣ ಮಣಿ ಜೋರು ಮನ್ಪೇರು, ದಾ ಈ ಪೊರ್ತು ಈ ಪೊರ್ತು ಮನ್ಪೇರು ಪೂಜೆಗೊಂಜಿ ಸಮಯ ಇಜ್ಜನಿಕ್ ಅಂದ್. ಆ ತನಕ ಬೆರಣ ಮಾಡಿ ವಿಷಯ ಪೂರ ಪನ್ಪುಂಡು. ಇಂಚ ಇಂಚ ಯಾನ್ ಪೂ ಕೊಯ್ಯರ ಪೋಯಿನಿ, ಅವಳು ಇಂಚ ಇಂಚ ಆಂಡ್, ಅವಳು ಸಿರಿಕುಳಿರಿಗೆ ಬಡ್ಚಂದಿನ ಪಾತ್ರೆ ನೆರಿಯರು ಅಂದ. ಸರಿ ಈ ಪೂಜೆ ಮನ್ಪು ಯಾನ್ ತೂಪೆ ವಂಡೇರು ತೂದು ಆರು ಇಂಚ ಇಂಚಿನ ಮನ್ಪುರು ಅಂದಾಗ ಮಣದನಿ ಕಾಂಡೆ ಒಂಜಿ ಕೆಲೆಂಜಿದ ಹೊರಟು ಅವಳ ಕೆರೆ ಉಂಡು ಅವಳೊಂಜಿ ಆ ಪೂತ ತೋಟೋಡು ಅವಳೊಂಜಿ ತಾಮರೆ ಪೂತ ಮಿತ್ತು ಕುಳ್ಳುದು ಪೇರು ಕುಳ್ಳುವೇರು. ಮಣದನಿ ಸಿರಿನಕುಲು ಅಡೆ ಮೀಯರೆ ಬರ್ಪೇರು. ಕೆರೆಕ್ ಬರ್ಪೇರು. ಕೆರೆಕ್ ಬರ್ಪೇರು. ಅವಳೊಂಜಿ ಬೊಳ್ದು ತಾಮರೆ ಮೇರು ಕುಳ್ಳುದು ಪೇರು. ಕೆಲೆಂಜಿದ ರೂಪಡು. ಕೆಲೆಂಜಿದ ರೂಪಡು ಕುಳ್ಳುದು ಪೇರು. ಆತನ ಮಕ್ಕಳು ಪೂರ ಮೀದಾದನಗ ಇಟ್ಟು 4 ಜನ 7 ಜನ ಸಿರಿಕೊಳ್ಳು, ಒಂಜಿ ಜಾನಗ ಜನಪಗ ದಾರಗ ಗಣಪಗ ಮೈಯಗ ಮೈಸಗ ಇಂಚ 7 ಜನ ಉಳ್ಳೇರು. ಇಟ್ಟು ಅಕೇರಿದಾಲ್ ಮೈಸಾಗ ಅಂತ ಎಲ್ಲಿ ಮೈಸಾಗ ಆಲ ತಾಮರೆ ಪೂಣು ತೂಪಾಲು ಬಾರಿ ಪೊರ್ಲು ಪೂಂಡು ಆಲ್ ಪನ್ಪಲ್ ಪಲಿನಕ್ಕಲ್ಡ ಆ ತಾಮರೆ ಪೂ ಎಂಕ್ ಬೋಡು ಅಂದ. ಸರಿ ಅಕ್ಲೆಗಳ ಬಾರಿ ಮೊಕ್ಕೆ ಈ ಮೆಗ್ದಿಡ ಮೆಗ್ದಿಡ ಅಂದ. ಆಕ್ಲು ತಾಮರೆ ಪೂಣು ಕೊಯ್ಯರೆ ಪೋಪೇರು. ಕೊಯ್ಯರೆ ಪೋನಾಗ ಅಕ್ಲು ಕೈತಾರೆ ಪೋಣ ಪೂ ದೂರ ದೂರ ಪೋಪುಂಡು. ಕೊಯ್ಯರೆ ತಿಕ್ಕುಜಿ. ಕೊಯ್ಯರೆ ಕೈಗೆ ತಿಕ್ಕುಜಿ. ಕೈ ಕೈಕುದು ಯಾಜಿ ಜನಲ ಬಾರಿ ಪ್ರಯತ್ನ ಮನ್ಪೇರು ತಿಕ್ಕುಜಿ. ಅಕ್ಲು ಮಿತ್ತು ಬರ್ಪೇರು ಇಂಕ್ಲೆ ಕೊಯ್ಯರೆ ಆಪುಜಿ ಅಂದ್. ಆತನಾಗ ಮೆಗ್ದಿ ಪನ್ಪಲ್ಲ ಪಂಡ ಯಾನವರ ತೂಪೆ ಕೊಯ್ಯರೆ ಪೋಪೆ ಅಂದ್. ಆಳು ಕೊಯ್ಯರೆ ಪೋನಾಗ ಕೈತಾರೆ ಕೈತಾರೆ ಬರ್ಪುಂಡು ಆಳನ್ನ. ಕೈತರ ಕೈತಾರೆ ಬರ್ಪುಂಡು. ಕೈತಾರೆ ಕೈತಾರೆ ಬರ್ಪುಂಡು. ಆತನ ಪೂ ಅಣ್ಣ ಕೈಕ್ ಬರ್ಪುಂಡು. ಪೂ ಬತ್ತದು ಆಳು ಪನ್ಪಲ್ಲ ಮಿತ್ತು ಬತ್ತದು ಅಂಚ ನೆತ್ತ ಒಂಜೊಂಜಿ ಎಸಳು ಇದು ನಿಕ್ಕಲ ಮುಡಿಪುಲೆ ಪಲಿನಕ್ಕಲ್ಡ. ಅಪ್ಪ ಅಕ್ಲು ಮನ್ಪೇರು ಎಸಳು ದೆಪ್ಪುಂಡು ಬಡ್ಚಿ ಎಸಳು ದೆತ್ತರ ಪೊರ್ಲು ಪೋಪುಂಡು ಒಂದು ಬಡ್ಚಿ ನಮ್ಮ ಇಲ್ಲಡೆ ಅರಂತಡೆಗೆ ಕೊಣಿ ಯಾಕಂದ್ರೆ ಅರಂತಡೆ ಪುಂಡು ಅವಳು ಅಡೆ ಕೊಣಿ ನೇನು ಎಲ್ಲ ಕಾಂಡೆ ತರೆ ಬರ್ಚಿದು ನಿನ್ನ ತರಕ್ಕೆ ಮುಡಿಪುವ ನೇನು ಅಂಚ ಕೊಣಪೇರು. ಕೊಣದು ಆನಿ ರಾತ್ರಿಗೆ ಬಾಕಿ ಆಜಿ ಜನ ತಿರ್ತು ಜೆಪ್ಪುವೇರು ಅರಂತಡಿಟ್ಟು ಮೋಳು ಉಪ್ಪರಿಗಡೆ ಜೆಪ್ಪುವಾಳು ಮೈಸಾಗೆ ನೇನು ಆಳ್ನ ಜಪ್ಪುನ ಕೈತಾಳ ತರೆ ಬಿತ್ತದು ಇದುಪ್ಪುವಾಳು ಈ ಪೂನು. ರಾತ್ರಿ ಆನಾಗ ಈಶ್ವರ ದೇವರು ಹಿಡ್ದು ಅರ್ನ ರೂಪೋಡು ಬರ್ಪೇರು. ಬತ್ತದಾನಾಗ ಮೊಲಗೆ ಎಚ್ಚರ ಆಪುಂಡು. ಎಚ್ಚರ ಆತುನಾಗ ಆಂಜೋವು ಕೇಳುವರು ಏರು ಇರು ಆ ಥರ ಪನ್ಪೇರು ದಾಲ್ ಪೊಡಿ ಹೊಡ್ಚಿ ಯಾನ್ ಈಶ್ವರ ದೇವರು ನಿನ್ನ ಅಂದ ಚಂದ ತೂದಿಂಕ ಬಾರಿ ಮರ್ಲಾಯ ಯಾನ್ ಅಂಚ ಅದು ಯಾನ್ ನಿನ್ನ ಮದ್ಮೆ ಆಪೆ ನಮ್ಮ ಒಟ್ಟಿಗೆ ಒಪ್ಪುಗ ಅಂಚ ಅಲ್ಲೇನು ಮಂಕ ಮರಲು ಮಂತದು ಅಕ್ಲ ರಾತ್ರಿ ಒಟ್ಟಿಗೆ ಆಪೇರು. ಒಟ್ಟಿಗೆ ಅದು ಮಣದಲ್ಲಿ ಕಾಂಡೆ ಸುಮಾರು ಬರ್ತಾಂಡ್ಲ ಮೈಸಾಗ ಉಪ್ಪರಿಗೆ ತಿರ್ತು ಜಪ್ಪು ಜಾಲು ಅಂಚ ಮುಕ್ಲು ಲೆಪ್ಪೇರು ಪಲಿನಕುಲು ಮೈಸಾಗ ದಾನೆ ಪುರ್ತಾಂಡ್ ದಾನೆ ಬರ್ಪುಜ ಅಂದ್. ಹ್ಮ್ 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 ಆ ತನಕ ಮೈಸಾಗ ಮೈಸಾಗಲ ಈಶ್ವರ ದೇವರೆಲ್ಲ ರಡ್ಡು ಜನ ತಿರ್ತು ಜತ್ತೊಂದು ಬರ್ಪೇರು. ಹ್ಮ್ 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 ತನಕ ಅಕ್ಲಿಗೆ ಈಶ್ವರನ ತೂದು ಭಾರಿ ಕೋಪ ಬರ್ಪುಂಡು ಪಂಡ ಅಕ್ಲೆ ಒಂದು ಚೂರು ಸರಿ ಉಪ್ಪುಜ ಅಕ್ಲೆಗ್. ಅಂದ್ ಅಂದ್ ಅಂದ್. ದುಂಬೆ ಭಾರಿ ಅಕ್ಲು ಕೋಪ ಪಂಡುದು ಬರ್ಪುಂಡು. ಅಂದ್ ಅಂದ್. ಆ ತನಕ ಅಕ್ಲು ಮೆಗ್ದಿರ ಮನ್ಪೇರು ನನ ಈ ಮೂಳು ಇಂಕ್ಲು ಅರಂತಡೆ ಕಾಯ್ಜ ಇತ್ತನೆ ಪೋಡು ಆಯನೊಟ್ಟಿಗೆ ಪೋಲ ಅಂದ್. ಪೋಲ ಅಂದ್. ಈಶ್ವರನೊಟ್ಟಿಗೆನೆ ಪೋವೊಡು. ಈಶ್ವರನೊಟ್ಟಿಗೆ ಪೋಲ ಅಂದ್. ಅಂಚ ಬೊಕ್ಕ ಅಕ್ಲು ರಡ್ಡು ಜನ ಬರ್ಪೇರು. ಬತ್ತದನಗ ಅಕ್ಲನ ಅರಂತಡೆಗೆ ಬರ್ಪೇರು. ಪಾರ್ವತಿ ಬಾರಿ ದೂರ ತೂಪೇರು ರಡ್ಡು ಜನ ಒಟ್ಟಿಗೆ ಬರ್ಪುನ. ಅಂಡ್ ಅರೆಗ್ ಆ ಇತ್ತರ ನಂಜಿ ಮಸ್ಸರ ಆತು ಜರೆಗ್ ಒಂಜಿ ಮೆಗ್ದಿಲ ಕರೆ ಬಾರಿ ಮೋಕೆಡ್ ಮೊಲೆನ್ ಎದ್ಕೊಂಡು ಮೈಸಾಗನ ಮೈಸಾಗನ ಎದ್ಕೊನೇರು, ಪಾರ್ವತಿ ಎದ್ಕೊಂಡು. ಎದ್ಕೊಂಡು ಎದ್ಕೊಂಡು ಅಂಚ ಒಟ್ಟಿಗೆ ಉಪ್ಪೇರು. ಒಟ್ಟಿಗೆ ಎತ್ತದು ಅಂಥ ಸಮಯ ಆನಾಗ ಮೈಸಾಗ ಬಂಜಿನಾಲ ಆಪ ಬಂಜಿನಾಲ ಅದು ಮೂಜಿ ನಾಲ್ಕು ತಿಂಗಳು ಆಪುಂಡು. ಆ ತನಕ ಈಶ್ವರ ದೇವರಿಗೆ ದಂಡದ ಒಲೆ ಬರ್ಪುಂಡು. ದಂಡದ ಒಲೆ ಬರ್ಪುಂಡು. ದಂಡದ ಓಲೆ ಬರ್ಪುಂಡು. ಓಲೆ ಒಲೆ ಬರ್ಪುಂಡು. ದಂಡದ ಒಲೆ ಬಂದಾಗ ಈಶ್ವರ ದೇವರು ಪನ್ಪೇರು ಇಂಕಪಡ ದಂಡಗೆ ಪೋವಂದು ಉಪಾಯ ಇಜ್ಜಿ ಪೋಡೆ. ಪೋಡೆ ಅಂಚಾದೆ ದಂಡಗೆ ಬಪ್ಪೆ ಮೊದಲು ಜಾಗ್ರತೆ ತೂವಣದು ಪಾರ್ವತಿರ ಪನ್ಪೇರು ಐಕ್ ದುಂಬು ಏತ ಆಯ್ನಾತು ಬೇಗ ಏನು ಬರ್ಪೆ ತೂವಣು ಅಂಚ ಮೇರೆ ದಂಡಗೆ ಬಪ್ಪೇರು. ಮೂಳು 5 ತಿಂಗಳು ಪೋಪುಂಡು, 6 ತಿಂಗಳು ಪೋಪುಂಡು, 7 ತಿಂಗಳು ಪೋಪುಂಡು. ಬ್ಯಾಕೆ ಬರ ಕರಿಪೇರು ಪಾರ್ವತಿದು ಮೇರು ಬರ್ಪುಜೇರು ಬರ್ಪುಜೇರು. ಮೇರು ದಂಡಗೆ ಪೋಯಿನ ಅಂದ್ ಅಂದ್ ಅಂದ್. ಆ ತನಕ ಕಡೆಕ್ ಒಂಜಿ ಆಣು ಬಾಲೆಗ್ ಜನ್ಮ ಕೊರ್ಪೇರು. ಆಣು ಬಾಲೆಗ್. ಮೈಸಾಗೆ. ಮೈಸಾಗೆ ಆಣು ಬಾಲೆಗ್ ಜನ್ಮ ಕೊರ್ಪ. ಆ ತನಕ ಒಂತ ಮಲ್ಲ ಆಪುಂಡು ಬಾಲೆ. ಮಲ್ಲಾನೆಟಲ ಈಶ್ವರ ದೇವರು ಬೈಜೇರು ದಂಡಗೆ ಪೋಯಿನಾರು. ಅಡ್ದಕ್ಕ ಗೊಬ್ಬ ಪಾರ್ವತಿ ಉಪಚಾರ ಮಂತೊಂದು ಪೋಲ. ಅಂದ್. ಜಾಲುಡು ಉಳಾಯಿ ಪಿದಾಯಿ ಪೂರ ಗೊಬ್ಬೊಂದು ಉಪ್ಪುಂಡು ಬಾಲೆ. ಒಂಜಿ ದಿನ ಪಡುಪು ಪೋಪುಂಡು ಬಾಲೆ. ಗೊಬ್ಬೊಂದು ಗೊಬ್ಬೊಂದು ಪಡುಪು ಪೋಪುಂಡು. ಪಡುಪು ಪೋನಾಗ ಅವಳು ಕೆಲವು ಜೋಕುಲು ಈ ಪಲ್ಯದ ಕಾಯಿ ಗೊಬ್ಬೊಂದು ಉಪ್ಪು. ಪಲ್ಯದ ಕಾಯಿ ಪಲ್ಯ ಪಲ್ಯ ಗೊಬ್ಬೊಂದು ಪಲ್ಯದ ಕಾಯಿ. ಆ ತನಕ ಬಾಲೆಗೆ ಎಂಡು ಯಾಣಲ ದಿಕ್ಕಿನೊಟ್ಟಿಗೆ ಪಲ್ಯದ ಗೊಬ್ಬು ಗೊಬ್ಬೊಡೆಂಕ್ ಅಂದ್. ಆತನ ಜೋಕುಲು ಪನ್ಪೇರು ಈ ಪಲ್ಯದ ಗೊಬ್ಬು ಅಂಕಲ ಅಂಕಲ ಗೊಬ್ಬರ ಬಲ್ಲಿ ಈ ಅಮ್ಮೆ ಜಂದನ ಅಂತ ನಿನ್ನನ್ನು ಅಮ್ಮೆ ನಿನ್ನ ನಿನ್ನ ಅಪ್ಪನ ಲಕ್ಕ ಒಂದು ಬೈದಿನಿ ಅಂದ್. ಅವನು ಪಿಲೆ ಪಾಡುವೇರು. ಅಂದ್. ಆತನ ಇನ್ನು ಕೇಳಿದ ಬಾಲೆಗೆ ಬಾರಿ ಬೇಜಾರಾಪುಂಡು. ಬೇಜಾರಾದ ಸೀದಾ ಅರಂತಡೆಗೆ ಬತ್ತದು ಪಾರ್ವತಿರ ಕೇಳುವೇರು. ಪಾರ್ವತಿಗೆ ಬಾಲೆಡ್ ಬಾರಿ ಮೊಕ್ಕೆ ತಂಗಡಿನ ಮಗೆ ಆಡಲ್ಲ ಬಾರಿ ಮೊಕ್ಕೆಡ್ ತೂಪೆ ತೂಪೇರು. ಅಂಚ ಪಾರ್ವತಿರ ಕೇಳುವೇರು ಎಂಕ್ ಎನ್ನ ಅಪ್ಪೆನ ಅಮ್ಮೇರು ಲಕ್ಕ ಒಂದು ಬೈದನ ಕಣ್ಣೊಂದು ಬೈದನಾರ ಇಂಚಿಂಚ ಜೋಕುಲು ಪಿಲೆ ಪಾಡಿಯರು ಇಂಕ್ ಅಂದ್. ಆ ತನಕ ಆರ್ ಪನ್ಪೇರು ಈ ನಿಕ್ಕ ಅಮ್ಮೇರು ಉಂಡು ಆರ್ ದಂಡಗೆ ಬೋತೇರು ಆರ್ ನೆನಪ ಅಪ್ಪೇನು ಮದ್ಮೆ ಆಯಿನಾರು ಅಂಚ ಕಣ್ಣ ಕಣ್ಣೊಂದು ಬೈದಿನ ದಾಲತ್ತು ಅಂಚ ದಾಲ ಪೊಡಿಡ್ಚಿ ಅಂದ್. ಏನು ಕೇಳ್ದಾನಕ ಬೇಗ ಬಾರಿ ಬಾಮಕುಮಾರ ಪುದರಪ್ಪ ಬಾಮಕುಮಾರ ಎಂದಿತ್ತೆ. ಬಾಮಕುಮಾರ ಪುದರ್ ಪುದರ್ ದೀದಿತ್ತೇರು ಬಾಮಕುಮಾರ ಎಂದು. ಬಾಮಕುಮಾರನ ಸಂಧಿಯಿಂದ ಉಂಟು. ಬಾಮಕುಮಾರನ ಸಂಧಿ. ಬಾಮಕುಮಾರ ಬಾರಿ ಕೋಪ ಆರ್ಪುಂಡು. ಏ ಸೀದಾ ಉಲಾಯಿ ಪೋದು ಚಂದ್ರಾಯುಧ ಬತ್ತೊಂದು ಸೀದಾ ಪಡುಪು ವರಿಪು ಜೋಕ್ಲೇನು ದೆಪ್ಪು ಪಿಲೆ ಪಾಡಿಯರತ್ತ ಐಕ್ ಪಡುಪು ಪೋದು ಜೋಕ್ಲು ಪೂರ ಮೇನ ಆ ಕೋಪ ತೂದು ಮೇನ ಕೈಟ್ ಚಂದ್ರಾಯುಧನ ಪೂತ ತೂದು ಜೋಕ್ಲು ಪೂರ ಬಲಿಪುವ ಬಲಿಪುಯರು ಬಲಿಪುಯರು. ಲಾಸ್ಟ್ಗೆ ಒರಿಯನ ಗಿಡ ತಂದು ಪೋಪೇರು ಬಾಮಕುಮಾರಿ ಪೋದು ಆತ ಪೊರ್ತುಗು ನಮ್ಮ ಈಶ್ವರ ದೇವರ ದಂಡುಗೆ ಪೋಯಿನಾರು ಪಿರ ಬರ್ಪೇರು. ಪಿರ ಬತ್ತೇರು. ಪಿರ ಬತ್ತೇರು. ಪಿರ ಬತ್ತದು ಬಚ್ಚಲಿಗೆ ಒಂಜಿ ಗೋಳಿದ ಮರತಟ್ಟು ಕುಳ್ಳುದುಪ್ಪೇರು ಕುಳ್ಳುದುಪ್ಪೇರು. ಆ ತನಕ ಈ ಪಾರು ಪೋಯಿನ ಆಣು ಬಾಮಕುಮಾರ ತಪ್ಪದು ಪಾರು ಪೋಯಿನ ಆಣು ಆರ್ನ ಕಾರ್ ಗಡ್ಡ ಬರು ಈಶ್ವರ ದೇವರು ಈಶ್ವರನ ಕಾರ್ ಗಡ್ಡ. ಏನಣ್ಣ ಕೆರಿಯರ್ ಗಿಡ ತಂದು ಬರ್ಪೆ ಏನಣ್ಣ ಒರಿಪಾಲೆ ಅಂದ್. ಆ ತನಕ ಈ ದಾರ ಪೊಟ್ಟು ಆನು ಒರಿಪಾವೆ ಅಂದ್. ಮೇರೆ ಮಗೆಯಂದು ಮೇರೆ ಗೊತ್ತಿಜ್ಜಿ ಗೊತ್ತುಜ್ಜಿ. ಮಗೆ ಬೊಕ್ಕ ಬಿಟ್ಟುನತ. ಅಂದ್ ಅಂದ್. ಆ ತನಕ ಚಂದ್ರಾಯುಧ ಬತ್ತೊಂದು ಪಾರು ಬರ್ಪೆ ಬಾಮಕುಮಾರಿ ಪಾರು ಬತ್ತನ ಈಶ್ವರ ದೇವರು ಉಂತಾವರು ನಾನು ఆయన ಮುಟ್ಟುಡ ಜಾಗ್ರತೆ ಮುಟ್ಟಿರ ಬಲ್ಲಿ ఆయన ಉಂಬೆ ಕೇಳುಜೆ ಉಂಬೆ ಪೋದಲ ఆయన ತರೆಗಡ್ತದ ಆಪುಂಡು. ಆ ಪಾರು ಪೋಯಿನ ఆయన ತರೆಗಡ್ಪೇರು. ಈಶ್ವರ ದೇವರಿಗೆ ಬಾರಿ ಕೋಪ ಆರ್ಪುಂಡು. ఆయన ಪಂಡಿ ಬಾತಾರೆ ಕೇಳಿ ಜತ್ತ ಬಂಡದು ಆರ್ನ ಮೂಜಿ ಮುನೆತ್ತ ಆಯುಧ ಪಂಡ ತ್ರಿಶೂಲ ತ್ರಿಶೂಲ ಐಟ್ ಬಾಮಕುಮಾರನ ತರೆಗಡ್ಪೇರು. ತರೆಗಡ್ಪೇರು ತರೆ ಬೋರುಂಡು. ಆತನ ಹಿಡ್ದು ಅರ್ನ ದಂಡ ಜೈತನ ಸಂತೋಷ ಪೂರ ಪೋಪುಂಡು ಇಟ್ಟು ಬಾರಿ ಬೇಜಾರು ಇಲ್ಲಡೆ ಬರ್ಪೇರು. ಬಣ್ಣಾಗ ಅರಂತಾಡೆ ಎತ್ತನಾಗ ಪಾರ್ವತಿ ಬುಲಿತೊಂದು ಪಾರ್ವರೊಂದು ಒಳ್ಳೆಯರು ನಾನೆಂದು ಕೇಳುವೇರು ಅವು ಇಂಚ ಇಂಚ ನಮ್ಮ ಮಗೆ ಚಂದ್ರಾಯುಧ ಬತ್ತೊಂದು ಪಡುಪು ಬತ್ತಿ ಅಂದ. ಆಯ್ ನಮ್ಮ ಮಗೇನ ನಾನೇ ಆಯ್ ನಾನು ಇಂಚ ಇಂಚ ಕೆರ್ದು ಬಿಡಿ ಅತ್ತ ತರೆ ರಟ್ಟಾಯ ಅವು ಮೈಸಾಗಲಕ್ಕೆ ಉಂಡು. ಆಳ್ಲ ಬತ್ತದು ಕಾರು ಕಾರು ಬರುವ ಈಶ್ವರ ದೇವರನ್ನ ಎಂಚಾಣ್ಲ ಏನು ಬದುಕಾವಡು ಅಂಚ ಮೇರ್ನ ಗಣಕುಲೇನು ಕಡಪುಡುವೇರು. ಗಣಕುಲೇನು ಕಡಪುಡುವೇರು. ಅವಳು ಗೋಳಿದ ಮರ ತಟ್ಟು ತರೆಲ್ಲ ಇಂದುಲ ಬರುದುಂಡು ಸರ್ರಲ್ಲ ರೊಂಡ ಮುಂಡ ಐನು ಪತ್ತೊಂದು ಅಲ್ಲೇ ಅಂದು. ಅಂಚ ಅಕ್ಲು ಪೂರ ಪೋಪೇರು ఆయన ಗಣತ ಗಣತಗಳು ಪೋದು ಅವಳು ಪೂರ ನಾಡ್ನಾಗ ಅಕ್ಲೆ ಸರ್ರ ಮಾತ್ರ ದಿಕ್ಕೊಂಡು ಹಾ ಹಾ ತರೆ ದಿಕ್ಕುಜ್ಜಿ ತರೆ ತರೆ ಇಂಜೆ ಇಂಚಿನ ಪತ್ತೊಂದು ಪೋತುಂಡು ಕತ್ತದ ಸರ್ರವನ್ನು ಮಾತ್ರ ದೀಪೇರು ಈಶ್ವರ ಎದುರು ಪನ್ಪೇರು ತರೆ ದಿಕ್ಕು ಜಂಕ್ಲೆಗ್ ಅಪ್ಪಗ ಈಶ್ವರ ದೇವರು ಪನ್ಪೇರು ಸರಿ ಅಂಚಂಡ ಪೊರ್ತುದೆ ಪೊರ್ಚಿ ನಿಕ್ಲು ಓಲಾಂಡ ನಾಡ್ದು ಬಡಕ್ಕಾಯಿಗೆ ತರೆ ಪಾಡ್ದಿಯರು ಜೈದೇರು ಅಕ್ಲ ತರೆ ಕಟ್ತೊಂದು ಬಲ್ಲೆ ಅಂದ್. ಓಹೋ ಹೋ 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 ಅಂಚ ಕುಡ ಪೋಪೇರು ಅಕುಲು ಕುಡ ಪೋದು ಇಡೀ ನಾಡುವೇರು ನಾಡ್ದು ಏರು ತೂಂಡಲ ಬಡಕಾಯಿ ತರೆ ಪಾಡ್ದು ಜೈದಿಯರು ಅವು ಇತ್ತೆಲ್ಲ ಒಂಜಿ ಕಟ್ಟುಂಡು ಬಡಕಾಯಿ ತರೆ ಬಾರ್ದು ಜಪಾರ ಬಲ್ಲಿ ಇತ್ತೆಲ್ಲ ಇತ್ತೆಲ್ಲ ಹಿರಿಯಾಕಲು ಇಲ್ಲ ಪನ್ಪನ ಕ್ರಮ ಉಂಟು ಏರಾನ್ ಲಂಚ ಜೆತ್ತದಿತ್ತೆರ್ ಇಲ್ಲ ಪ್ರಾಯದ ವೈಜ್ಞಾನಿಕ ಕಾರಣಗಳು ಉಂಡು ಒಂದು ಬಡಕಾಯಿಗೆ ತರೆ ಪಾಡ್ದು ಜೆಪ್ಪೊಡ್ಚಿ ಅಂದ್. ಕಡೆಕ್ಕಗ್ಲಿಗೆ ಒಂಜಿ ಆನೆ ಕಾಡಿಡ್ದು ಕಾಡುದಲ್ಲ ಒಂಜಿ ಆನೆ ಬಡಕಾಯಿ ತಲೆ ಪಾಡ್ದು ಜತ್ತ ಇತ್ತನಿಗೆ ಆಯ್ತು ಐತ ತಲೆ ಕಾಣುತ್ತದೆ ಈಶ್ವರ ದೇವರ ಕೊರ್ಪೇರು ಕೊರ್ದು ಆರು ಆ ಸರ್ರೋಗು ಐನು ದೀದ ಐಕ್ ಜೀವ ಕಳೆ ಕೊರ್ಪೇರು ಹ್ಮ್ ಹ್ಮ್ ಜೀವ ಕಳೆ ಕೊರ್ದು ಬೊಕ್ಕ ಮುಕ್ಲೇನು ಸಮಾಧಾನ ಮಂತದ್ದು ಪನ್ಪೇರು ದಾಳ ಪಡ್ಚಿ ಬೇನನ ಲೋಕೊಡು ಸುರುತ್ತ ಪೂಜೆ ಆಪುಣದಂಡ ಬೇಗ ಪೂಜೆ ಆವಡು ಸುರುತ್ತ ಪೂಜೆ ಬೇಗ ಆವಡು ಬೊಕ್ಕ ಗಣಕುಲೆಗ್ ಯಜಮಾನಿ ಗಣಕುಲಿಗೆ ಯಜಮಾನಿ ಬಂದ ಉಂಬಿ ಆದುಪ್ಪೆ ಅಂಚ ದಾಲ ಉಂಬಿಯಾಗಿ ಬಾರಿ ಮಲ್ಲ ಪುದಾರ್ ಉಪ್ಪುಂಡು ದಾಲ ಪೋಡಿ ಹೊಡ್ಚಿಂದು ಅಂಚ ಆ ಗಣಪತಿ ನಂಕ್ ಗಣಪತಿ ಬಾಮಕುಮಾರಿ ನಮ್ಮ ತುಳುವೇರ್ನ ಗಣಪತಿ ಆ ಮೂಲ ನಿಜವಾದ ಮೈಸಾಗ್ಯನ ಗಣಪತಿ. ಮಗೆ. ಮೈಸಗ್ಯನ ಮಗೆ ಮೈಸಾಗ್ಯನ ಮಗೆ ನಮಕ್ ಈ ಪುರಾಣದ ಬೊಕ್ಕ ಈ ವೈದಿಕ ಪುರಾಣದ ಆ ಕಥೆಟ್ ಬರ್ಪುನ ಪುರಾಣದ ಬರ್ಪುನ ಗಣಪತಿ ಇಡ್ಲ ಈ ಕಥೆಟ್ಲ ಒಂಜಿ ಪ್ರಧಾನ ವ್ಯತ್ಯಾಸ ಪಂಡವ್ವೆ ಒಂದು ಐಟ್ ಪಾರ್ವತಿನ ಮಗೆ ನೆಟ್ ಪಾರ್ವತಿನ ಮೆಗಿದಿ ಮೈಸಗ್ಯನ ಮಗೆ ಮೈಸಗನ ಬೊಕ್ಕ ಒಂಜಿ ಆ ತರೆ ಕಡ್ಪುನ ವಿಚಾರ ಅಲ್ಲ ಅವು ಪುರಾಣದ ತನ್ನ ವೈದಿಕ ಪುರಾಣದ ಕಥೆ ಎಟ್ಲ ಅಂಚೆನೆ ಅಂಚೆ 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 ಒಂದು ಆಯನ ತರೇನು ಈಶ್ವರನೇ ತತ್ತು ಮೋಸಡ್ ಕಡ್ಪುನ ಐಡ್ದು ಬೊಕ್ಕ ಆ ಬಡ್ಕಾಯಿ ಇಂಚಿನ ತರೆ ಪಾಡ್ದು ಜೆತ್ತಿತ್ತನ ಆನೆದ ತರೇನು ಕೊನತದ ಪುರಾಣೋಡು ಪಾರ್ವತಿ ತನ್ನ ಮೈತ ಕುರಿಯರ್ದು ಆ ಮಣ್ಣಿಡ್ದು ಗಣಪತಿನ ರೂಪ ಮನ್ಪುನು ಅಂಡ ನೆಟ್ ಅತ್ತು ನೆಟ್ ಬೈಸಾಗಿ ಪೆದ್ದುನು ಮೈಸಗೆ ಪೆದ್ದೋನಿ ಮೈಸಗೆ ಪೆದ್ದೋನಿ ಅಂಡ್ ಪುರಾಣಡ್ಲ ಗಣಪತಿನ ತರೆ ಇಂಚಿನ ಆ ಒಂದು ಆನೆದ ಮೋನೆ ಬರ್ಪುನ ಕತೆ ಇಂಚನೆ ನಾವು ಇಂಚೆ ಅಂದ್, ಅಂದ್, ಐಕ್ ಸಾಮ್ಯತೆ ಉಂಡು ಐಕ ಸಾಮ್ಯತೆ ಉಂಡು. ಸಾಮ್ಯತೆ ಉಂಡು ಅಂಡ ಮೂಲಡ್ ಸಿರಿಕಲ್ನ ಸಿರಿಕುಲ್ನ ಒಂಜಿ ಮಗೆ ಮಗೆ, ಅದೇ ಸಿರಿಕಲ್ನ ಐತೆ ಆ ಏಳು ಅಕ್ಲು ತಂಗಡಿಯಲ್ಲಿ ಉಲ್ಲೇರು ಇಟ್ಟು ಆ ಏಳನೇದ ಅಲ್ಲ ಮಗೆ ಅದು ಮೈಸಗೆನ ಮಗೆ ಅದು ಪುಟ್ಟು ನಾಯನೆ ಬಾಮಕುಮಾರಿ ಬಾಮಕುಮಾರಿ ಆ ಬಾಮಕುಮಾರನೇ ತುಳುವೆರ್ನ ಗಣಪತಿ ಗಣಪತಿ. ಒಂದು ಉತ್ತಮ ಪಂಡ ಪನ್ಲೆಕ್ಕ ಗಣಕ್ಕೊಲ್ಲ ಅಧಿಪತಿ ಅದು ಅಧಿಪತಿ ಆಪೆ ಬೊಕ್ಕ ಜನ ಈಶ್ವರ ದೇವರ ಪನ್ಲೆಕ್ಕನೆ ನನ್ನ ನನ್ನ ಮಿತ್ತಗೆ ಭೂಮಿಡ್ ಸುರುತ್ತ ಪೂಜೆ ನಿಕ್ ಕೈಕೊನೋಡು ಸುರುತ್ತ ಪೂಜೆ ನಿಕ್ ಅಂತ ಪಂಡ ಬಾಮಕುಮಾರನ ಸಂಧಿದ ಈ ಒಂಜಿ ಕಥೆಯನ್ನು ಅಮೃತೇರ್ ನಮಕ್ ಮಾತ ತೋಜಿಪಾತ ಕೊರ್ನಾರ್ ಅತೆ ಬಾರಿ ಅಂಡ ಇತ್ತದ ಪೊರ್ತುಡು ಈ ಕಥೆತ ಬಗ್ಗೆ ಬಹುಶಃ ಮರತ್ವ ದುಪ್ಪದ ಅದಲ್ಲ ಹೆಚ್ಚಿನ ಗೊತ್ತುಪ್ಪ ಅಂದು. ಅದೇ ಗೊತ್ತಪ್ಪ ಅಂತ ಅಂಡ ಬಹುಶಃ ಬೊಕ್ಕ ನಮ್ಮ ಭಾರತದ ಪರಂಪರೆ ಇಡ್ಲ ನಿಕ್ಲೆಗ್ ತೆರಿದ ನಾನೇ ಪ್ರಾದೇಶಿಕವಾದ ನಮ್ಮ ಭಾಷೆ ಮತ್ತೆ ನಮ್ಮ ಒಂಜೇ ಭಾಷೆನೆ ಮತ್ತೆ ತುಳು ಭಾಷೆನೇ ನಮ್ಮ ತುಳುನಾಡು ಪನ್ಪನ ಪ್ರಾಂತ್ಯಡ್ ಪಾತೇರ್ ಒಂದು ಇತ್ತ ಅಂದ ಅಂಡಲ ಓ ಕಾಸರಗೋಡು ಉಡುದು ಓ ಇಂಚಿ ಕುಡ್ಲಗ್ ಬಂದಾಗ ಪ್ರಾದೇಶಿಕ ಭಿನ್ನತೆ ಉಪ್ಪುಂಡು. ಭಿನ್ನತೆ ಉಪ್ಪುಂಡು. ಕುಡ್ಲಾಡ್ದು ಪುತ್ತೂರುಗ್ ಪೋನಾಗ ಒಂತೆ ಭಿನ್ನತೆ ಉಪ್ಪುಂಡು. ಭಿನ್ನತೆ ಉಂಡು ಇಂಚಿ ಉಡುಪಿ ಪೋನ ಇಂಚಿ ಉಡುಪಿಗೆ ಪೋನಾಗಂತೆ ಭಿನ್ನತೆ ಉಂಟು ಅಂಚಾದ್ ಈ ರೀತಿದ ನಂಬೋಲಿಗೆ ಇಡ್ಲ ಬೊಕ್ಕ ಇಂಚಿತ್ತನ ಪುರಾಣ ಇಡ್ಲ ಐಕೊಂತೆ ಸ್ಥಳೀಯ ಕಥನಲು ಸ್ಥಳೀಯ ಜನಪದ ವಿಚಾರಲು ಸೇರಿದು ಐಟ್ ಒಂತೆಂತೆ ಮತ್ತೆ ನಂಗೆ ಈ ಗಣಪತಿನಂದತ್ತು ಬಾಕಿ ಪುರಾಣದ ಕಥೆಕುಳ್ಳ ನಮ್ಮ ಈ ಮೌಖಿಕ ಸಾಹಿತ್ಯ ಪಾಡ್ದಾನದ ಮನ್ಪತಿ ಬಟ್ ಬೇತಿನೇ ಉಪ್ಪುಂಡು ಮತ್ತೆ ರಾಮನ ಕತೆ ರಾಮಾಯಣದ ಕತೆ ಅಲ್ಲ ಐಟ್ಲಂಚೇನಿ ಕಥೆನೇ ಬೇತೆ ಉಪ್ಪುಂಡು ಇಟ್ಟು ಮಸ್ತ್ ವ್ಯತ್ಯಾಸ ಉಂಡು ಇಟ್ಟು ಅದೇ ಈ ಪಕ್ರಿ ರಾಮಾಯಣದ ಒಂಜಿ ತುಳು ರಾಮಾಯಣ ಉಂಡು ಐಟ್ಲಂಚೇನಿ ಐಟ್ ಬಕ್ರಿ ರಾಮಾಯಣ ಅಂತ. ಪಕ್ರಿ ಪಕ್ರಿ ರಾಮಾಯಣ ಅಂದ್. ಅಂಚಿನ ಕತೆಗಳು ವ್ಯತ್ಯಾಸ ಉಪ್ಪುಂಡು ಅದೇ ಜನಪದೀಯವಾದ ಜನಪದೀಯವಾದ ಪಂಡ ಜನಕುಲೇ ಕಟ್ಟದನ ಕಥೆಲು ಅಂದ್ ಅಂದ್ ಜನಕುಲೆ ಕಟ್ಟದ ಕತೆ ಜನಕುಲೇ ಕಟ್ಟದನ ಕತೆಕುಲು ಪನ್ಪನ ನಮ್ಮ ಇನ್ನು ಜನಪದ ಸಾಹಿತ್ಯ ಅಂದ್ ಪನ್ಪ ಜನಪದ ಸಾಹಿತ್ಯ ಅಂದ್ ಪಂಡ ಐಟ್ ಒರಿಯ ಕವಿ ಅತ್ತು ಅಂದ್ ಅಂದ್ ಅವು ಬೇತೆ ಬೇತೆ ಅವು ಏರ್ ಕಟ್ಟದ್ರ ಅಂದ್ ಪಂಡ್ರೆ ಆಪುಜವು ಬಾಯಿಡ್ದು ಬಾಯಿಗೆ ಬತ್ತು ನಾವು ಪರಂಪರೆ ಹಿಡ್ದು ಬತ್ತು ನಾವು ಅಂದ್ ಬಾಯಿಡ್ದು ಬಾಯಿಡ್ ಪರಂಪರೆ ಹಿಡ್ದು ನಮ್ಮ ಇಂಚಿನ ಆ ಒಂಜಿ ಜ್ಞಾನ ಪರಂಪರೆ ಅಂದ್ ಪನ್ಪ ಅಂದ್ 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 ಅಂದ್. ಹಿರಿಯಾಕಲ್ ಹಿಡ್ದು ಕಿರಿಯಾಕಲ್ ಹಿಡ್ದು ಮೌಖಿಕ ಪರಂಪರೆ ಮೌಖಿಕ ಪರಂಪರೆ ಹಿಡ್ದು ಬಣ್ಣ ಬದಲಾವಣೆ ಬದಲಾವಣೆ ಬರ್ತದೆ ಅಂದ್ ಅತ್ತೆ ಬೊಕ್ಕ ಅವು ಪರಿಸರದ ಪರಿಸರಗ್ ಪ್ರದೇಶದ ಪ್ರದೇಶಗ್ ವ್ಯತ್ಯಾಸ ಒಂದು ವ್ಯತ್ಯಾಸ ಉಂಟು. ಅಂದ್. ಪಗತ್ತೆ ಚೌತಿದ ಪೊರ್ತುಡು ನಮ್ಮ ನಮ್ಮ ತುಳುವೇರ್ನ Ganapati ಏರು ಎಂಚ ಆಯನ ಪುಟ್ಟ ಎಂಚ ಆಯನ ಬಲಪು ಎಂಚ ನೇತ ಬಗ್ಗೆ ಬಾರಿ ಬಾರಿ ಒಂಜಿ ಪೊರ್ಲುದ ಒಂಜಿ ಕಥನ ಬಾರಿ ಪೊರ್ಲುದ ಕಥನ ಬೊಕ್ಕ ಇತ್ತೆದ ಇತ್ತೆದ ಕಾಲಡ್ಲ ಇತ್ತೆದ ಪೊರ್ತುಡ್ಲ ನಮ್ಮ ನಡುಟು ತುಳು ಬೊಕ್ಕ ತುಳು ಭಾಷೆ ತುಳುತ ಆಚಾರ ವಿಚಾರದ ಬಗ್ಗೆ ಆತ ಈ ಹೊಸ ಕಾಲದ ಜವನಿಯರಿಗೆ ಮಾತ ಬಾರಿ ಒಂಜಿತ್ತೆ ಉಮೇದುಂಡು ಉಮೇದುಂಡು ತೆರಿಯೊನ್ನ ತೊಡು ಉಂಡು. ಅಂದ್ ಅಂದ್, ತೆರಿಯೊನ್ನ ಅಂತ ಅಂಚಪ್ಪನಗ ಈ ಕಥೆಲ್ಲ ಬೊಕ್ಕಂದೇತ ಒಂಜಿ ಜನ ಆ ಒಂಜಿ ಬಾಮಕುಮಾರ ಸಂಧಿ ಇದು ಪಂಡರತ್ತ ಐನು ಮಾತ ತೆರಿಯೋನೋಡ ಐನ ಒಂಜಿ ಅಗತ್ಯ ಎಲ್ಲ ಉಂಡು ಅತೆ ಅಂದ್ ಅಂದ್ ಅಂದ್. ಅಂತ. ಸರಿ ತಿಮ್ಮಪ್ಪಣ್ಣ ನಮ್ಮ ಇತ್ತೆ ಆರಾಧನೆದ ವಿಚಾರಕ್ಕೆ ಬರ್ಕ. ಗಣಪತಿ ಅತನ ಚೌತಿನ ನಮ್ಮ ಇಂಚ ಆರಾಧನೆ ಮಲ್ತೊಂದಿತ್ತ ನಮ್ಮ ಹಿರಿಯಾಕ್ಲೆ ಇಂಚ ಮಲ್ತೊಂತೇರು ನಮ್ಮ ಬೆನ್ನಿ ಬೇಸಾಯದಾಕ್ಲೆ ಇಂಚ ಮಲ್ತೊಂತೇರು ಜನಸಾಮಾನ್ಯರು ಇಂಚ ಮಲ್ತೊಂತೇರು. ಅವಿನ ಪನ್ನಗ ನಮ್ಮ ಈ ನಂಕ ಗಣಪತಿ ಪನ್ನಗ ಮೂರ್ತಿ ದೀಪನ ಕ್ರಮ ಇಜ್ಜಾನ. ಮೂರ್ತಿ ದೀಪನ ಕ್ರಮ ಇಜ್ಜ. ಪರಿಕಲ್ಪನೆ. ಆ ಪರಿಕಲ್ಪನೆ ಮಣ್ಣದ ಮಣ್ಣದ ಮೂರ್ತಿ ದೀಪನ ಪರಿಕಲ್ಪನೆ ತುಳು ಎರಡು ಹೆಚ್ಚಿ. ಮಣ್ಣದ ಮೂರ್ತಿ ದೀಪನ ಪರಿಕಲ್ಪನೆ ನಮ್ಮ ನಮ್ಮ ತುಳುನಾಡಲ್ಲಿ ತುಳುವೆರ್ ಇಜ್ಜ. ಇಜ್ಜ ಇಜ್ಜ. ನಮ್ಮ ಇಂಚ ಗಣಪತಿ ದೀಪನ ಉನ್ನಗ ಒಂಜಿ ಒವ್ವೇ ಕೆಲಸ ಆಪುಂಡಲ ಅಲ್ಪ ಒಂಜಿ ಒಂಜಿ ಇರ ಬಾಣ್ಣು ರಡ್ಡ್ ಐತೆ ಮಿತ್ತು ಒಂದು ಸೇರು ಬಲಂತಾರಿ ಬಾಣ್ಣು ಅಥವಾ ಉರ್ಪೇಲಾರಿ ಬಾಣ್ಣು ಐತೆ ಮಿತ್ತು ಒಂದು ತಾರಾಯಿ ದೀಪಿನಿ ಬೊಕ್ಕ ಒಂಜಿ ಐನು ಬಚ್ಚಿರೆ ಮುಗುಡ ಇತ್ತನ ತಾರಾಯಿ ದೀಪ. ಮುಗಡ ಇತ್ತಿನ ತಾರಾಯಿ ಬೊಕ್ಕ ಒಂಜಿ ಐನು ಬಚ್ಚಿರೆ ಒಂಜಿ ಬಜ್ಜಿ ಬೊಕ್ಕ ಒಂದು ಬೆಲ್ಲ ಒಂಜಿ ಐನು ಪರಂದು ಇಡೀ ನಮ್ಮ ಗಣಪತಿ ಅವು ಗಣಪತಿ. ಅತ್ತೆ ಇಂದು ನಮ್ಮ ಮದಿಮೇಡ ಆವಡ್ ಬೊಕ್ಕ ಒಂಜಿ ಬಯಕೆಡ ಆವಡ್ ಬೊಕ್ಕ ಒಂಜಿ ಲೇಸದ ಒಂಜಿ ಅಟೀಲ್ ಮಲ್ಪುಂಡ ಆವಡ್ ಅಥವಾ ದೈವದ ದೇವರನ್ನ ಕೆಲಸ ಮಲ್ಪುನಾಗ ಆವಡ್ ಪ್ರತಿಯೊಂಜಿ ಕೆಲಸ ಮಲ್ಪುನಾಗಲ ಈ ಗಣಪತಿನ ಅಲ್ಪ ನಮ್ಮ ಉಂಡು ಮಲ್ತೊಂತೀವಿ. ಅಂದ್ ನಮ್ಮ ಮದಿಮೆದಾನಿ ಮದಿಮೆದ ದೊಂಪಡ್ಡು ಒಂಜಿ ದಿಯರ ದೊಂಪೊಡು ಒಂಜಿ ಗಣಪತಿ ದೀಪಿನ ಗಮ್ಮತ್ತು. ಅಂದ್ ಬೊಕ್ಕ ಇರ್ ಪನ್ಲೆಕ್ಕನೆ ಮದಿಮೆದ ಅಲ್ಪ ಇಂಚಿನ ಆ ವನಸ್ಸು ಮನ್ಪುನ ಅಡುಗೆ ಮನ್ಪುನ ಅಡಿಗೆ ಮಲ್ಪುನ ಅಲ್ಪ ಈ ಅಡಿಗೆ ಮನ್ಪುನ ಅಲ್ಪ ಅಲ್ಪಲ ಒಂಜಿ ಗಣಪತಿ ದಿಯರ. ದೇವರ ಇತ್ತಂದು. ವಿಘ್ನ ಬರ್ರವಲ್ಲಿ ನಮ್ಮ ಮಲ್ಪನ ಕೆಲಸಗೂ ವಿಘ್ನ ಬರ್ರವಲ್ಲಿ ತಡೆ ಬರ್ರೆ ಅಂದ್ ಅಂದ್ ನಮ್ಮ ಅಡುಗೆ ಮನ್ಪುನ ಎಲ್ಲ ಒಂಜಿ ಬಾರಿ ಮಲ್ಲ ಒಂಜಿ ನಮ್ಮ ಆ ಲೇಸು ಪಂಡದೆ ನಮ್ಮ ಒಂಜಿ ಅಟ್ಟನೆ ಬಂದದ್ದು ದಾಲ ವಿಘ್ನ ಬರ್ಯರೆ ಬಲ್ಲಿ ಅಪ್ಪ ಗಣಪತಿ ಅಡ್ಡಿ ಅಡ್ಡಿ ಅಂದ್ ಅಡ್ಡಿ ಬರ್ರೆ ಬಲ್ಲಿ ಪನ್ಪಿನ ಲೆಕ್ಕಡು ಅಂಚ ಅವು ನಮ್ಮ ಕಲ್ಪನೆ ಗಣಪತಿನ ಕಲ್ಪನೆ. ಪಂಡ ಪೂರ ಪ್ರಕೃತಿ ದತ್ತವಾಯಿನ ಸೊತ್ತುಲೆ. ತುಳು ಪೂರ ಸತ್ತದ. ಇತ್ತೆ ಇರ್ ಪಂಡ ಐಕ್ ಬಲಂತೆರಿಯ ಜನ ಉರ್ಪೆಲಾರಿ ಉರ್ಪೆಲಾರಿ. ಆ ಕಾಲಡ್ ನಮ್ಮ ಐನು ಮಂತದಪ್ಪ ನಮ್ಮ ಕಂಡಡ್ ಅದು ಬಳಂತಾರಿ ಬಂಡ ಅವು ಬೇಪಾರೆ ಬಲ್ಲಿ ಬಂಡ ಬೇಪಂಡ ಅವು ಆಪುಂಡು ಅಂದ್. ಅಂದ್ ಅಂದ್ ಬಲಂತೇರಿ ಪನ್ಪುನ ಅತ್ತೆ ವಿಶೇಷ ಬಲಂತೇರಿ ಉಂಟು. ಪಾರ್ವತಿನ ಮಿಗ್ದಿಯಾಪಲ್ ಆ ಮೈಸಗಿಗೆ ಪುಟ್ಟುನ ಬಾಲೇನೆ ಆಯೆ ಬಾಮಕುಮಾರೆ ಆ ಬಾಮಕುಮಾರನೇ ಬೊಕ್ಕ ನಮ್ಮ ಏನು ಗಣಪತಿಯಿಂದ ಏನು ಪನ್ಪ ತುಳುನಾಡು ಅಂದ್. ಸರಿ ನಮ್ಮ ಇತ್ತೆ ತುಳುನಾಡು ಈ ಒಂಜಿ ಚೌತಿನ ಚೌತಿನ ಇಂಚ ಮಾತ ಆಚರಣೆ ಮಲ್ತೊಂದಿತ್ತ ಅಂದ್. ತಿಮ್ಮಪ್ಪಣ್ಣ ಅವು ನಮ್ಮ ನಮ್ಮ ತುಳುಟು ಇಂದು ಪನ್ನಗ ನಂಕ್ ಈ ಕರ್ಂಬು ಗಣ ಈ ದೈವ ದೇವರಿತ್ತಿನಲ್ಪ ಪ್ರತಿಯೊಂಜಿ ಇಂದೆಕ್ಲ ಕರ್ಂಬು ದಿಯರ ಉಂಡು. ಕರ್ಂಬು ಕರ್ಂಬು ಅಂದ್ ನಮ್ಮ ದೇವರನ ಗುಡಿಕ್ಕೆ ಎದುರು ಬೊಕ್ಕ ದೈವಸ್ಥಾನದ ಎದುರು ಅದು ಕರ್ಮ ದೀಪ ಕರ್ಮದ ಕೋಲ್ ದೀದ್ ಐದು ಬೊಕ್ಕ ಕರ್ಮ ಹೋಗುದು ಗಣಪತಿನ ಉಂಟು ತಯಾರು ಮಲ್ಪರೆ ಈ ಒಂಜಿ ಕೋ ಒಂಜಿ ಕಟ್ಟ ಕರ್ಮನು ಪೆರೆಸುದು ಐನ್ ಭಾಗ ಮಲ್ತದು ಐಟ್ ಗಣಪತಿನ ಉಂಡು ಮಲ್ಪುನು. ಆ ಗಣಪತಿನ ತುಂಡು ಮಲ್ದ ಕರ್ಮನೆ ಅಟ್ಟಿ ಅಟ್ಟಿ ದೀಪಿನಿ ಐದು ಕೈಕ್ ಒಂಜಿ ಇರಬಾಡ್ನು ಚೌಕಾಕಾರ ದೀಪೇರು ಚೌಕ ಆಕಾರ ದೀಪ ಅಪ್ಪನ ಮಿತ್ತು ಬಣ್ಣಾಗ ಒಂಜಿ ಗುಂಡದ ಲೆಕ್ಕ ಆಪುಂಡು. ಹೆಚ್ಚಾದ ತುಳಸಿ ಕಟ್ಟದ ಎದುರು ದೀಪ ಇರೋದು ಅದಲ್ಲ? ಅತ್ತ ಅತ್ತ ಉಲ ಇಲ್ಲ ದೈವಸ್ಥಾನದ ಇದೆ ದೈವಸ್ಥಾನ ಬೊಕ್ಕ ಇಲ್ಲಡಂಡ ಇಲ್ಲದ ಉಲ ಎದುರುಲ ದೀಪೇರು ಇಲ್ಲದ ಉಲೈ ಮಲ್ಪು ನಮ್ಮ ಇಲ್ಲದ ಉಲಾಯಿ ಮನ್ಪುವೆರು. ದೇವರನ ಕೋಣ ಇತ್ತಿನ ಅಲ್ಪ ಅಂದ್ ದೇವರ ಕೋಣೆ ಇತ್ತನಲ್ಪ ಮನ್ಪುವೆರು. ಬೊಕ್ಕ ದಾಲ ಇಜ್ಜಂದ್ರೆ ಬೊಕ್ಕ ತುಳಸಿ ಕಟ್ಟ ತುಳಸಿ ಕಟ್ಟದ ಅಲ್ಪ ಮನ್ಪುವೆರು. ಮಲ್ಪುನ ಕ್ರಮ ಅಂಚ ಮಲ್ಪದ ಆ ಒಂಜಟ್ಟಿ ಆಯ್ದು ಬೊಕ್ಕ ಐಕ್ ಇರಪಾಡ್ದು ಐಕ್ ಪಂಚಗಜ್ಜೆ ಬಳಸರು. ಪಂಚಗಜ್ಜೆ ಬಳಸದಾದ ಪಿರಾ ಕರ್ಮದ ಅಟ್ಟಿ ಕಟ್ಟು ಪಿರಾ ಪಂಚಗಜ್ಜೆ ಬಳಸ ಅಂಚ ಒಂಜಿ ಇಂಚೇನೆ ಒಂಜಿ ಆಜಿ ಐನು ಅತ್ತರ ಏಳು ಅಂತರ ಮಲ್ಪೇರು. ಅಂದ್ ಅಂದ್ ಐದು ಬೊಕ್ಕ ಐಕ್ ಪೂತ ಸಿಂಗಾರ ಚೌಕದ ಅಂದು ಬರ್ಪುಂಡು ಒಂಜಿ ಅಂತರ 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 ಬತ್ತಾನಗ ಮುಲ್ಪ ಅಗೆಲ ಮುದ್ದೆ ಮಿತ್ತು ಮಿತ್ತು ಬಂದಾಗ ಅವು ಸಪರ ಸಪರ ಅದು ಕಡೆಗೆ ಬಂದಾಗ ಈ ಮುಗುಳಿದ ಲೆಕ್ಕ ರೂಪ ಬರ್ಪುಂಡು ಒಂಜಿ ಗುಡಿ ದೇವಸ್ಥಾನದ ಲೆಕ್ಕ ಅವೇನು ನಮ್ಮ ಗಣಪತಿಯಿಂದ ಆರಾಧನೆ ಐಕ್ ಬೊಕ್ಕ ಪೂತ ಸಿಂಗಾರ ಮಲ್ಪ ಬೊಕ್ಕ ಆನಿ ಆ ಪೂಜೆ ಪೂರ ಗಣಪತಿ ನಡಪಣ ಪೂಜೆ ಬೊಕ್ಕ ನೈವೇದ್ಯ ಬರಸ ಇಂಚ ಇಂಚ ಬೊಕ್ಕ ಐಕ್ಯವು ಅವೇ ನಂಗೆ ಗಣಪತಿ ಅಂಚ ಐಕೆ ಈ ಗಣಪತಿ ಪೊದ್ದೊಲು ಪೊದ್ದೊಲು ಬಳಸುನ ಪಂಡ ಪೊರಿ ಪೊರಿ ಅವು ಬಾರಿ ವಿಶೇಷ. ಪೊರಿ, ಅಂಡ ಐಕ್ ಎಲ್ಲಿಯ ಕತೆ ಉಂಟು. ಪನ್ಲೆ ಸಣ್ಣ. ಈ ಪೊದ್ದೊಲು ನಮ್ಮ ಅಂಗಡಿದ ಗಣಪನ ಕೆಲವು ದೇವಸ್ಥಾನ ಅಂಗಡಿದ ಗಣಪತಿಯರು ಕಣ್ಣಪೂಜೆ ಆ ಪೊದ್ದೊಲುಗುಂದೇ ಇಲ್ಲಳೆ ಮನ್ಪುನ ಇಂದು ಐಕೆ ಕೆಲವು ದಿಕ್ಕು ಪೊದ್ದೊಲುಗುಂದೇ ಕಂಡ ಪುಂಡು ಪೊದ್ದೊಲ್ದ ಕಂಡ ಅಂದ್ ಪುದರ್ ಪೊರಿ ಪೊರಿ ಮನ್ಪುನ ಪೊರಿ ಮನ್ಪೇರು ಪೊದ್ದೊಲ್ದ ಕಂಡ ಅಂದೇ ಪುದರ್ ಉಂಡ ಕಂಡ ಅಂದ್ ಅಂದ್ ಐಟ್ ಆ ಪೊದ್ದೊಲ್ಗ ಆಪುನ ಆ ಬಿದೆನೇ ಇಟ್ಟು ಮನ್ಪೇರು ಮಂತುಂಡ ಐಟ್ ಒಂಜಿ 7 ಸೇರ 10 ಸೇರ ಬಾರ್ ದೆತ್ತದೀದು ಒಂಜಿ ಕುರುಂಟು ಕಟ್ಟುವೇರು. ಕುರುಂಟು ಪಂಡ ಮುಡಿತ ಲೆಕ್ಕನೆ ಎಲ್ಲಿ ಆಕಾರ ಮುಡಿಕಾಂಡ ಒಂಜಿ ಮೂಜಿ ಕಳಸೆ ಪಂಡ 42 ಸೇರು ಪಾಡ್ದು ಮುಡಿ ಕಟ್ಟುನು. ಮುಡಿ ಕಟ್ಟುನು. ನೆಟ್ಟು 7 ಸೇರು ಇಜ್ಜಿನ 10 ಸೇರು ಐಕ್ ಕುರುಂಟು ಪಂಡ್ ಪೇರು ಮುಡಿತ ಆಕಾರ ಉಪ್ಪುಂಡು. ಸಾಮಾನ್ಯವಾದ ದೇವಸ್ಥಾನ ದೇವಸ್ಥಾನ ಬಸವೇ ಇತ್ತಂಡ ಅಂಚಿನ ಜಾಗೆಗೆ ಈ ಕುರುಂಟು ಪರಕೆ ಕೊರ್ಪೇರು. ಅತ್ತೆ. ಅಂದ ಅಂದ. ಹಾ, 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 ಹಾ. ಅಂಚ ಈ ಕುರುಂಟುನು ದೆತ್ತು ದೀಪೇರು. ದೆತ್ತು ದೀದು ಈ ಚೌತಿದ ಒಂಜಿನ ಒಂಜಿ ದಿನಕ್ಕೂ ದುಂಬು ಬಾರಿ ಶುದ್ಧಾಚಾರೋಡು ಆವಡು ಶುದ್ಧಾಚಾರೋಡು ಪುದ್ದೊಲು ಪೊದುಪುನು ಮಣ್ಣದ ಓಡುಡು ಓಡು ಪಂಡ ಗುರ್ಕೆ ಅಜ್ಜಿನ ಮಂಡ್ಯದ ದರಿನ ಅಂಚ ಮಲ್ಲ ಓಡಾವಡು ಮಲ್ಲ ಮಲ್ಲ ಓಡಾವಡು ಐಟ್ ಪುದ್ದೊಲು ಪೊದುಪುನು. ಈಗ ಒಂಜಿ ಎಲ್ಲಿಯ ಕತೆ ಉಂಟು ದಾಯ ಮಡೆ ಪಾಡಿರ ಬಲ್ಲಿ ಇಂದು. ಹ್ಮ್ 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 ಪಂಡ. ಈ ಮರ್ದಾಳ ಬೂಡುಡು 4 ಜನ ಬಲ್ಲಾಳರ ಉಪ್ಪೇರಿಗೆ ಅಕ್ಲು ಒಂಜಿ ದಿನ ಬೇತೆ ಊರುಗು ದೂರದ ಊರುಗು ಒಂಜಿ ನೇಮ ತುಯ್ಯಾರೆ ಪೋಪೇರು ಜುಮಾದಿನ ನೇಮ ತುಯ್ಯಾರೆ ಪೋಣಾಗ ಅಕ್ಲು ನೇಮ ಪೂರ ತುಯ್ಯರು ತೂದು ಅಲ್ತು ಪ್ರಸಾದ ಗಂಧ ಬುಳ್ಳಿ ಅದೇ ತೊಂದು ಬರ್ಪೇರು ಮತ್ತದು ಪಿರ ಬಣ್ಣಾಗ ಅಕ್ಕಳನ್ನ ಒಟ್ಟಿಗೆ ಜುಮಾದಿಲ ಬರ್ಪುಂಡು ಹಾ, ಹಾ. ಅಕ್ಕನ ಬೂಡು ಬರ್ಪುಂಡು ಬೂಡುಗು ಜುಮಾದಿ ಬರ್ಪುಂಡು ಜುಮಾದಿ ಬರ್ಪುಂಡು ಮುಕ್ಲ ವಿಷಯ ಗೊತ್ತಿಜ್ಜಾನೊಂದು ಐದು ಕೆಲವು ಶಕುನೋಳಕ್ಲೆ ತೋಜಿದ್ ಬತ್ತುಂಡು ಅಂಚ ಬಲ್ಯ ಎಡಕ್ಕೆ ಎಣ್ಣಾಗ ಎಡಕ್ಕೆ ಹೊಸ ಬೂತ ಒಂಜಿ ಬೈದುಂಡು ಜುಮಾದಿ ಬೈದುಂಡು ಐನ ನಂಬೋಡು ಅಂಚ ಐಕ್ ಐನ ನಂಬುವೆರಕುಲು ನಂಬುದು ವರ ಐಕ್ ಹೊಸ ಫಲತ್ತ ಒಂಜಿ ಬಾರನೆ ಕೊರಡು ಪಂಡದು ಆಲೋಚನೆ ಮಲ್ಪೇರು ಹೊಸ ಫಲಟ್ಟು ಬಾರನೆ ಕೊರಡು ಐಕ್ ಪೊರಿಲ ಬೋಡು ಐಕ್ ಅಂಚ ತಯಾರು ಮಂತೊಂದು ಪುನಗ ಅಲ್ತ ಆ ಬೂಡುದ ಪೊಣ್ಣು ಸಂತೇಸಿ ದಾರಂಬಳ್ಳಾಲ್ದಿ ಅರಡ ಪನ್ಪೇರು. ಯಜಮಾನ್ದಿ ಅದು. ಯಜಮಾನ್ ಯಜಮಾನ್ದಿ ಅಲ್ಪದ ಈ ಪೊದ್ದೋಲು ಪೊದುಪೋಡು ಆರು ಒಂಜಿನ ದುಂಬು ಪೊದ್ದೋಲು ಪೊದುಪೇರು ಪೊದ್ದೋಲು ಪೊತ್ತೊಂದು ಉಪ್ಪುನಾಗ ಇಟ್ಟು ಒಂಜಿ ಪೊದ್ದೋಲು ಪಿದೈ ರಟ್ಟುಂಡು ಪುಡಾದ ಪಿದೈ ರಟ್ಟುಂಡು ಅವು ಬಾರು ಪುಡ ಪುಡ ಉಂಡು ಪುಡಾನ ಒಂಜಿ ಪಿದೈ ರಟ್ಟುಂಡು ಪಿದೈ ರಟ್ಟನಾಗ ಐನ್ ದೆತ್ತು ತೂಪೇರ ಅದು ಬಾರಿ ಪೊರ್ಲು ತೋಜಿಂದು ಬಾರಿ ಆ ನಕ್ಷತ್ರದ ಬೊಳ್ಳಿದ ಆಕಾರ ಉಪ್ಪುಂಡು ಅವು ಪುಡಾದು ಐನು ದಕ್ಕೆರ ಮನಸ್ಸು ಬತ್ತ ಜಾರಿಗೆ ಕೂಡ ಐಕ್ ಪಾಡ್ಯರೆ ಅವು ಬೊಡ್ಚಿಂದಾಂಡು ಐನ್ ಬಾಯಿಗೆ ಪಾಡಿಯರು ಬಾಯಿಗೆ ಪಾಟಿ ಬಾಯಿಗೆ ಪಾಡಿ ಅವು ಜುಮಾದಿಗ್ ಯಾರಂದೆ ಬತ್ತುಂಡು ಎಂಕ್ ಕೊರ್ಪುನಿಗೆ ತುಂಬ ಮಡೆ ಪಾಡಿ ಮಡೆ ಪಾಡ್ಂಡು ಅಂಚ ಮಡೆ ಆಂಡ್ ಇಂದು. ದಾರಂಬಳ್ಳ ಅವಳು ಮಾಯ ಮನ್ಪುಂಡು ಮಾಯ ಮಂತು ತನ್ನ ಸೇರಿಗಿಡ ಮನ್ಪುಂಡು ಅಂಚೆ ಅಂಚಿರ್ನ ಒಡಿಪು ಅಂಚಿ ಪುರಪಂಡ ಕೆಲವು ತಿಕ್ಕಡಿ ದಾರಂಬಳ್ಳಾಳ್ದಿ ಪಂಡ ಒಂಜಿ ದೈವ ಉಂಡು ಐನು ಒಂಜಿ ಆರಾಧನೆ ಮನ್ಪುಂಡು ಜುಮಾದಿನೊಟ್ಟಿಗೆ. ಜುಮಾದಿನೊಟ್ಟಿಗೆ ದಾರಂಬಳ್ಳಾಳ್ದಿ ಅಂಚ ಅವು ದಾಯೆ ಮಡೆ ಪಾಡಿರ ಬಲ್ಲಿ ಪನ್ಪುನ ಒಂಜಿ ಎಲ್ಲಿಯ ಅತ್ತೆ. ಕತೆ ಮಡೆ ಮಡೆ ಪಾಡಿನೆಲ್ಲ ಐನ ದೈವಲ ಸ್ವೀಕಾರ ಸ್ವೀಕಾರ ಮನ್ಪುಜ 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 ಅತ್ತೆ. ಅಂದ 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 ಅಂದ್ ತಿಮ್ಮಪ್ಪಣ್ಣ ಒಂದು ಚೌತಿದ ಪೊರ್ತುಡು ಚೌತಿದ ಪೊರ್ತಿನ ಪಗ ಎಕಡೀರ್ ಆ ಸುರುಕು ಪಾತೆರಂಗಂದುಲ ಪಂಡಾರ್ ಓ ನಮ್ಮ ತಾರ ಇದು ಒಂಜಿ ಅರಿತ ಬಿತ್ತು ಮಂತ ಅಂತ ಅಂದ್ ಅವು ಆ ಕ್ರಮ ಇನಿಕಲ ನಮ್ಮ ಮಾತೊಂದು ಎಟ್ಲ ನಮ್ಮ ವಾ ಎಡ್ಡಲೇಸ್ ಮಂತಲ್ಲ ಒಂಜಿ ಬೋಡೆ ಒಂಜಿ ನಾಟಕ ಆಪುಂಡು ಅಂಡಲ್ಲ ನಾಟಕದ ಮೂರ್ತ ಅಂದೊಂಜಿ ಉಪ್ಪುಂಡು ಅತ್ತೆ? ಅಲ್ಪಲ ಗಣಪತಿ ದೀಪ ಅಂದ್. ಪಿರ ನಾಟಕದ ಸುರೂತಾಯ್ತ ಪ್ರದರ್ಶನ ಆಪುರ ದಿನ ಅಲ್ಲ ಅಂದ ಮೇಕಪ್ ಆನಾಗಲ ಒಂಜಿ ದಿವೋಡು ದಿವೋಡು. ಅವು ದೀದು ಬೊಕ್ಕ ಶುರು ಮನ್ಪುಂಡು ಬೊಕ್ಕ ನಮ್ಮ ಯಕ್ಷಗಾನದ ಚೌಕಿಡ್ಲ ಚೌಕಿಲ್ಲ ಮತ್ತೆ ಯಕ್ಷಗಾನ ಚೌಕಿಡ್ಲ ಅಲ್ಪ ವೇಷಭೂಷಣ ಸುರು ಮನ್ಪೋಡದಂಡ ಒಂಜಿ ಗಣಪತಿನ ನಂಗೆ ತುಳುನಾಡು ಮಾ ಬಾಕಿ ಮಾತ ದೈವಡ್ದಲ್ಲ ನಮ್ಮ ಮೋಕ್ಯದ ದೈವ ಈ ಗಣಪತಿ ಮಾತೆರೆಗಿಲ್ಲ ಅಂದ ಅಂದ ವಾ ಪೊರ್ತುಗಲ ಗಣಪತಿ ನಮಕ್ ಸೃಷ್ಟಿ ಮಂತೊಂಡ್ರೆ ಅಂದ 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 ನಮಕ್ ಬೋಡ ಏನಲ್ಪ ಎಣ್ಣಿನ ಅಲ್ಪ ಗಣಪತಿ ಉಂಡು. ಅದೇ ಎಣ್ಣಿನಲ್ಪ ಗಣಪತಿ ಉಂಡು ಬೊಕ್ಕ ಗಣಪತಿನ ನಮಕ್ ಸೃಷ್ಟಿ ಮಂತಂದ್ರೆ ಭಾರಿ ಸುಲಭ ಅಲ್ಲ ಸುಲಭದ ಸುಲಭದ ಗಣಪತಿ. ಅದೇ ಒಂಜಿ ತಾರಾಯಿ ಕಾಯಿ ಒಂದ್ ಸೇರು ಅರಿ ಒಂದು ತಾರಾಯಿ ಬಚ್ಚಿರ ಬಜ್ಜಿ ಇತ್ತಂಡ ಪರ್ದ ಗಣಪತಿ ಆಂಡ ಗಣಪತಿ ಆಂಡ ಭಾರಿ ಸುಲಭ ಪಂಡ ಒಂಜಿ ಆ ಪ್ರಕೃತಿ ದತ್ತವಾದ ಪರಿಸರ ದತ್ತವಾದ ನಮ್ಮ ನಡುಟೇ ಉಪ್ಪುನ ಆ ಸೊತ್ತುಲೆಡೆ ಆ ವಸ್ತುಲೆಡೆ ನಮಕೊಂಜಿ ಆ ಗಣಪತಿ ಆಂಡ ಒಂಜಿ ಪ್ರಕೃತಿ ಆರಾಧನೆದಲ್ಲ ಒಂಜಿ ಹಿನ್ನೆಲೆ ಮತ್ತೆ ಪ್ರಕೃತಿ ಈ ಚೌತಿದಾನಿ ಕುಡೊಂಜಿ ಕಟ್ಟುಂಡು ಇಲ್ಲದಿಂಜವನೊಂಜಿ ಕಟ್ಟುಂಡು ಇಲ್ಲದಿಂಜ ಇಲ್ಲದಿಂಜವನ ಇಂಚ ಐತ ಬಗ್ಗೆ ದಿಂಜವನ ಮಣ್ಣಾಗ ಅವು ಸದಾ ನಮ್ಮ ಈ ಪುಲ್ಯಕಾಂಡೆ ಪೋದು ಒಂಜಿ 7 ಕಂಡ ಇದು 5 ಕಂಡದ ಕುರಾಲಿನ ಕನ್ ದೆಪ್ಪುನೆ ಕುರಾಲ್ ಅದೊಂದು ಆ ದೆಪ್ಪುನೆ ತುಂಬ ಅವೇ ಬಚ್ಚಿರ ಬಜ್ಜೆ ಮತ್ತೆ ಬಚ್ಚಿರೆ ತಿನ್ನೋ ಬಚ್ಚೆ ಬಚ್ಚರೆ ಬಚ್ಚರೆ ತಿನ್ನೋದು ಬೋಡು ಜಪ್ಪೊಡೆ ಕಟ್ಟುಂಡು ಬಚ್ಚಿರಾಗ ಬಜ್ಜೆ ತಿಂದದು ಆಯಾ ಕಂಡು ಜಪ್ಪು ಅತ್ತೆ ಕುರಾಲ್ ಕೊಯ್ಯೋಡು ನಾಂಡಲ ಐಕ್ಲೊಂಜಿ ಕಟ್ಟುಂಡು ಓ ಬಚ್ಚಿರ ಬಚ್ಚಿರ ಬಜ್ಜೆ ತಿಂದೊಂದೇ ಪೋಡು ಬೊಕ್ಕ ಇಲ್ಲು ಜಿಂಜವಣ ಒಂಜೇ ಕಂಡದ ಕುರಾಲ್ ಕನಪಿನತ್ತು ಒಂಜೇ ಕಂಡರ ಬಲಿ ಬಲ್ಲಿ ಒಂಜೆ 5 ಕಂಡದ 7 ಕಂಡದ ಆ ಕುರಾಲೇನೆ ಒಟ್ಟು ಮಾತ್ರ ಕನೋಡು ಇಲ್ಲಡೆ ಕಾಂತದೆ ಅವೇನೆ ಒಂಜಿ ತುಳಸಿ ಕಟ್ಟೆ ದೆದ್ದೊಡು ಒಂಜಿ ಮನೆ ದೀದು ಆ ಮನೆತ ಮಿತ್ತಿ ಕುರಾನ್ ದಿವೋಡು ದೀದ ಐಕ್ ದಡ್ಡಲ್ದ ನಾರು ಕಟ್ಟರೆ ದಡ್ಡಲ್ದ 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 ಐಕ್ ಹೆಚ್ಚಿಗಾದ ಅವೆ ದಡ್ಡಲ್ದನೆ ಉಪಯೋಗ ಮಾಡ್ತದೆ ಅವನ ದಡ್ಡಲ್ದ ನಾರು ಪಂಡ ಬಾರಿ ಗಟ್ಟಿ ಹೊರ ಕಟ್ಟದ ಬುಡ್ಡ ಬೊಕ್ಕ ಒಂಜಿ ವರ್ಷ ಮುಟ ಬಂದು ಕಾಯಿಲ ಹಾಕೊಂಡು ಕಾಯಿಲ ಹಾಕೊಂಡು ಒಂಜಿ ಆ ದಡ್ ಮರತ ಐದಕ್ಕ ಐಕ್ ಉರ್ಕಿದ ಬೇರು ಉರ್ಕಿದ ಬೇರು ಉರ್ಕಿದ ಬೂರು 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 ಉರ್ಕಿದ ಬೂರು ಐದಕ್ಕೆ ಬೆದರದ ಕೊಡಿ ಬೆದರದ ಕೊಡಿ ಕುಕ್ಕುದ ಕೊಡಿ ಕುಕ್ಕುದ ಪೆಲತ ಕೊಡಿ ಪೆಲತ ಕೊಡಿ ಬೊಕ್ಕ ಇಟ್ಟೆವುದ ತಪ್ಪು ಇಟ್ಟೆವುದ ತಪ್ಪು ಮರಿಯಲಡು ಮಾತ್ರ ಮಾತ್ರ ಇಟ್ಟೆವು ಇಟ್ಟೆವುದ ತಪ್ಪು ಅಂದೆ then ಮಾತಕ್ಕಂಥದ್ದು ಒಟ್ಟುಗು ಅವಿನ ಐತ ಒಟ್ಟಿಗೆ ದೀಪೇರು ತುಳಸಿ ಕಟ್ಟೆ ಬೊಕ್ಕೊಂಜಿ ತೆಕ್ಕರೆ ದೀಪೇರು ಐತ ಒಟ್ಟಿಗೆ ತೆಕ್ಕರೆ ದೀದ್ ಐದಕ್ಕೆ ಅಲ್ಪ ಐಕಾಯಿ ಪೂಜೆ ಮಲ್ಪೆ ಯಜಮಾನಿ ಐಕ್ ಮೀದು ಬರ್ತದೆ I ಪೂಜೆ ಮಲ್ಪೆ ಧೂಪ ದೀಪ ಕೊರ್ಪೆ ದೀಪ ಬರ್ತವೆ ಐದಕ್ಕೆ ಅವೇನು ದೆತ್ತೊಂದು ತರಕ್ಕೆ ತುಂಬ ತುಂಬೊಂದು ತುಳಸಿ ಕಟ್ಟಿ ಮುಸುತ್ತು ಬರ್ಪೇರು ಇಲ್ಲದಕ್ಕೆ ಮಾತ್ರ ಬರ್ಪೇರು ಬತ್ತದ ಮೇ ಮುಟ್ಟುದಡೆ ಬಂದಾಗ ಇಲ್ಲದ ಯಜಮಾನ್ದಿ ಒಂಜಿ ಚೆಂಬು ನೀರು ಅವನ ಕಾರ್ ಮೈತದೆ ಕಾರ್ ದೆಕ್ಕೊಡು ಅವನು ಕಾರ್ ದೆಕ್ಕಿನ ಬೊಕ್ಕ ಆ ಅಲ್ಪದ ಕುರಾನ್ ಪತ್ತೊಂದು ದೈವದ ಕೋಣೆ ಇತ್ತಂದ ಆ ದೈವದ ಕೋಣೆ ಪೋಪೆ ಇದೊಂದು ದೇವರನ ಕೋಣೆ ಇತ್ತಂದ ದೇವರನ ಕೋಣೆ ಪೋದು ಅಲ್ಪ ಒಂಜಿ ಮನೆ ದೀದ್ದು ಆ ನೇನು ಅಲ್ಪ ದೀಪೇರು ಕುರಾಲ್ ಅಲ್ಪ ದೀದ್ ಪಿರ ಐಕ್ ಅಲ್ಪ ಪೂಜೆ ಮಲ್ಪೇರು ಐಕ್ ಪೂಜೆ ಮಲ್ತು ಬೊಕ್ಕ ದೇವರೇ ಪೂಜೆ ಮಲ್ತದೆ ದೈವರೇ ಪೂಜೆ ಮಲ್ತದೆ ಐದು ಬೊಕ್ಕ ಧೂಪ ಕೊರ್ಪನ ಧೂಪ ಕೊರ್ದು ಐದು ಬೊಕ್ಕ ಆ ಕುರಾಲೇನು ಒಂತೆಂತೆ ಕುರಾಲೇನು ಮಾತಕ್ಕು ದೀದ್ ಕಟ್ಟ ಕಟ್ಟೆ ಈ ದಡ್ಡಲ್ಲ ಕೊಡಿಟ್ಟು ಆ ಇಟ್ಟೆವುದ ಕೊಡಿ ಕುಕ್ಕುದ ಕೊಡಿ ಬೆಲ್ತ ಕೊಡಿ ಪೂರ ದೀದ್ ಒಂಜೊಂಜಿ ಕಟ್ಟೆ ಕಟ್ಟದೆ ಐದಕ್ಕೆ ಸುರೂಟು ದೈವದ ಅಂದೆ ಕಟ್ಟಿರು ಮನೆಗೆ ದೈವದ ಮನೆಗೆ ಮನೆ ಮಂಚ ಮನೆ ಮಂಚ ಅಲ್ಪ I ಕಟ್ಟಿರು ಬೊಕ್ಕ ದೇವೇರ್ನ ಇತ್ತನ ದೇವೇರ್ನ ಗುಡಿ ಅಂತ ಕೋಣೆ ಕೋಣೆ ಐಕ್ ದೇವೇರ್ನ they ಕಟ್ಟಿರು ತಡ್ಡೆ ಕಟ್ಟು ಐದಕ್ಕೆ ತುಳಸಿ ಕಟ್ಟೆ ಕಟ್ಟು ಮೂಜಿನ ಅದು ತುಳಸಿ ಕಟ್ಟೆ ಕಟ್ಟಿ ಬೊಕ್ಕ ತಾರೆ ಕಟ್ಟಿರು ತಾರೆಗೆ ನಮ್ಮ ತಾರೆಗೆ ಫಲವ ಕೊರ್ಪಿನ ತಾರೆ ಕಲ್ಪವೃಕ್ಷ ಕಲ್ಪವೃಕ್ಷ ನಮ್ಮ ಪನ್ಪ ಅಂಚ ಆ ತಾರೆ ಕಟ್ಟಿರು ಐದಕ್ಕೆ ಪೆಲತ ಮರ ಇತ್ತನ ಪೆಲತ ಮರ ಕಟ್ಟಿರು ಪನ್ನ ಮಾತೆ ಕಟ್ಟದಾಯ್ಬೇಕು ಕಿದೆಕ್ ಕಟ್ಟುವರು ಕಿದೆಕ್ ಕಟ್ಟಿರು ಕಿದೆ ಕಟ್ಟಿರು ಐದಕ್ಕೆ ನಮ್ಮ ಈ ಕಾಸದಿ ಅರಿಪಾಡ್ನ ಇನ್ನುಪ್ಪು ಕಣಜ ಪೆಟ್ಟಿಗೆ ಉಪ್ಪು ಐಕ್ ಅರಿಪಾಡ್ನೆ I ಕಟ್ಟುವರು ಐದಕ್ಕೆ ನಮ್ಮ ಬಲ್ಲಿ ಕಲೆಂಬಿ ಇತ್ತು ಕಲೆಂಬಿ ಇತ್ತು ಹೆಚ್ಚಾದ ಆ ಕಲೆಂಬಿ ಕಟ್ಟುನಿ ಐದಕ್ಕೆ ನಮ್ಮದಲ ಕಾಸು ಬಂಗಾರ ದೀಪನಂಚಿನ ಕರಜನ ಕಬ ಕಬಾಟ್ ಪೆಟ್ಟಿಗೆ ಪೆಟ್ಟಿಗೆ ಇತ್ತು ಆ ಪೆಟ್ಟಿಗೆ ಕಟ್ಟುವರು ಐದಕ್ಕ ಬಾಕಿ ನಮ್ಮ ಚಾವಡಿದ ಕಂಬೋಲೆಗೆ ಐಗೆ ಮಾತ ಕಟ್ಟದ್ದು ಒಟ್ಟು ನಮ್ಮ ಆ ಹೊಸ ಬುಳೇನು ನಮ್ಮೊಂಜಿ ಇಲ್ಲು ಜಿಂಜಾವನಿ ಪನಮ ಒಂಜಿ ಧನಲಕ್ಷ್ಮಿ ಧಾನ್ಯಲಕ್ಷ್ಮಿ ಒಟ್ಟಿಗೆ ನಮ್ಮ ಇಲ್ಲದವಳೆ ಸೇರಾಡು ಬಂದು ಲೆಕ್ಕೊಡು ಐನು ಎದುಕೊಂದು ಐನ್ ಗೌರವ ಕೊಡ್ದು ಇಲ್ಲು ಜಿಂಜಾವನ ಕ್ರಮ ಹೊಸ ಬುಳ್ಳಿಯನ್ನು ಕೊನತದ ಕಾಣುತ್ತದೆ ಕೊನತದ ನಮ್ಮ ಇಲ್ಲು ದಿಂಜಾವನಿ ಜಿಂಜಾವನಿ ಮಾತ ಒಂಜಿ ಬುಳೆ ಭಾಗ್ಯ ನಮ್ಮ ಇಲ್ಲದ ಜಿಂಜಾಡ ಸಂಪತ್ತು ನಮ್ಮೊಟ್ಟಿಗೆ ಉಪ್ಪಾಡು ಏಪಲ ಬರಡು ಎಂದು ಪನ್ಪನ ಒಂಜಿ ಕಲ್ಪನೆ ಸಂಕಲ್ಪ ದುಂಬದಗಾಲೋಡು ಈ ಚೌತಿದ ಬಗ್ಗೆ ನೀನು ಮಂತು ಅಂತೇರು ಇತ್ತೆ ಕಮ್ಮಿ ದಾಯ ಬಣ್ಣಾಗ ಇತ್ತೆ ಈ ಪೊರ್ತುಗು ಚೌತಿದ ಪೊರ್ತುಗು ಬುಳೆ ಉಜ್ಜುಂದು ಪೇರಾಪುನ ಸಮಯ ಮಾತ್ರ ದಾಯ ಬಡ ದುಂಬು ಈ ಪೊಡಿಕ್ಕು ಬಿತ್ತೊಂದಿತ್ತೇರು ಪೊಡಿಕ್ಕು ಬಿತ್ತೊಂದಿತ್ತೇರು ಈ ಪಗ್ಗು ಪದ್ನೆನ್ಮ ಪೊಡಿಕ್ಕು ಬಿತ್ತುಂಡ ಅದು ಚೌತಿದ ಗಾಣ ಪೊಟ್ಟೆ ಮೇ ತಿಂಗಳದ ಪೊರ್ತುಡು ಮೇ ತಿಂಗಳದ ಮಧ್ಯದ ಪೊರ್ತುಡು ಬಿತ್ತು ಅಂತ ಅಪ್ಪಗ ಈ ಚೌತಿಗೆ ಬುಳೆ ಉಂಡವು ಅವು ಕುರಲ್ ಗಟ್ಟಿಯಾರ ಉಂಡು ಇತ್ತೆ ಇತ್ತೆ ನೀರು ಆಯ್ಬಕ್ಕನೆ ಆಟಿಡೆ ನೇಜಿ ನಡಪು ನೀರ್ದ ಅದು ಇತ್ತೆ ಈ ಪೊರ್ತು ಕುರಳ ಉಪ್ಪುಜಿ ಚೌತಿದ ಪಗನೆ ಅಂಚನೆ ಮಾರನೆಮಿದ ಟೈಮುಡು ಹೆಚ್ಚಾದ ಮಲ್ಪೇರು ಬೊಕ್ಕ ಚೌತಿದ ಪೊರ್ತುಗೆ ದುಂಬು ಒಂದರ ಇತ್ತಂದು ಪುದ್ವಾರ್ಲ ಮಂತು ಅಂತೀರು ಪುದ್ವಾರ್ ಒಂದು ಸಮಯ ಕೊಯ್ಯರ ಆಯ್ಜಿನ್ಲ ತೊಲ್ಪ ಬುದ್ಧಾರ್ನ ಒಂಜಿ ಮಲ್ಪೇರು ತೊಲ್ಪ ಉದ್ದಾರ ಅವು ಬಣ್ಣಗ ಐಕ್ ಪೊಸಾರಿಟ್ಟು ಮನ್ಪುಣತ್ತು ಈ ಕುರಾಳ ಕಾಣ್ತದೆ ಆ ಬಾರಡ್ದು ತೊಳ್ತದೆ ಐಕ್ ನುಪ್ಪು ಪಾಡ್ನು ತೊಳ್ತು ಪಾಡ್ನ ಬಾರ್ನು ಹೊಸ ಬಾರ್ನು ತೊಳ್ತದೆ ಆ ನುಪ್ಪು ಪಾಡ್ನು ಪರ ಅರಿಕ್ ಪರ ಅರಿಕ್ ಪಾಡ್ನು ಬೊಕ್ಕ ಹೊಸ ಅರಿ ಆಯಿ ಬೊಕ್ಕ ಬೊಕ್ಕ ಬೇತೆ ಬುದ್ವಾರ ಬುದ್ವಾರ ಉಂಟು ಆ ಪುದ್ವಾರ್ಲ ದುಂಬುದ ಬಾರಿ ಕ್ರಮ ಪುದ್ವಾರ ಉಣುಪುನಾಲ ಈ ದುಂಬುದ ಪುದ್ದಾರ್ ಬಣ್ಣಗ ನಮ್ಮ ಕೈ ಕಂತದ್ದು ಕೈ ಬೆಕ್ಕ ಅವೇನು ಅರಿ ಬಂತದ್ದು ಆ ಹೊಸ ಅರಿನ ಉಣ್ಪಿನ ಕ್ರಮ ಐತಿ ಪುದ್ವಾರ ಪಂಡ ಹೊಸ ಅರಿ ಹೊಸ ಐದಕ್ಕೆ ಈ ಹೊಸ ಅರಿ ತಿಕ್ಕುನ ಕಮ್ಮಿ ಅಣ್ಮನ್ ನಮ್ಮ ಇಲ್ಲಾಡು ಬಾರಿ ಅಡುಪಿನ ಪೋಂಡು ಐದಕ್ಕೆ ಮಿಲ್ಲುಲೇ ಪೋಂಡು ಬಾರಿ ಮಿಲ್ಲುದ ಅರಿ ಬತ್ತಂದು ಅಪ್ಪಾಗ ಮಾತ್ರ ಬೇರೆ ಸಂದ್ರಸೇರ್ ಪಂಡೆ ಲೆಕ್ಕನೆ ನಮ್ಮ ಚೌತಿದಾನಿ ಮಾ ಮಿಲ್ಲದ ಹರಿಕ್ ನಮ್ಮ ತು ಕಂಡೊಡ್ದು ಕಂತಿನ ಕುರಾಲ್ದ ಒಂಜಿ ಒರ್ಂಬನ ಪತ್ತೊಂಜ ಬಾರ್ದೆತ್ತದು ಅವಿನ ತೊಲ್ತದ ಅನು ಪೂ ಪಾಡ್ನು ಅತ್ತಂದಾಂಡ ಅವಿನ ಕಡೇದು ಪೇರು ಮಲ್ತದೆ ತಾರಾಯ್ದ ಪೇರು ಪಾಡ್ದು ಉಣ್ಣಾಗ ಒಂಜಿನ ಚಮಚ ಹಿರೇಕ್ ಮೈಪುಣಿ ಓಹೋ. ತಾರಾಯ್ದ ಪೇರು ಆ ಕುರಾಲ್ನ ಪನ್ನ ಒಟ್ಟು ಪಸಾರಿನಗಳು ಸ್ವೀಕಾರ ಮಲ್ತಾಪುಂಡು. ಅಂದ ಐನ ದಿಕ್ಕೆಲಗ್ ಆ ಕಡ್ಡಿಯಲ್ಲಿ ದೀನಗಳ ಐಕ್ಲೊಂದು ಕಾರ್ಯಕ್ರಮ ಉಂಟು ಇಲ್ಲದಕ್ಕೆ ಮಾತ್ರ ಅವರ ಕೈಗೊರ್ರೆ ಉಂಟು ಐಕ್. ಪೂರ ಕೊರ್ದು. ಪೂರ ಕೈಗೊರ್ರೆ ಉಂಟು ದಿಕ್ಕೆಲ್ ದೀನಗ. ಮಾತ ದೀನ. ಬೊಕ್ಕ ಒಣಸು ಮನ್ಪುನಗಳ ಅಂಚೆನೆ ಆಯ್ನೊಂಜಿ 5 ಬಗೆ 7 ಬಗೆ ಪೂರ ಕಜ್ಜಿ ಮನ್ಪುವೆರ್. ಐಟ್ ಕೆಲವು ಇಂಚಿನ ಆವೊಡು ಬಂದಿಗೆ ಉಂಟು ಕೆಲವು ಬಗೆ. ಪನ್ನಗ ಒಂಜಿ ಉಪ್ಪು ಶುಂಠಿ, ಉಪ್ಪು ಶುಂಠಿ, ಉಪ್ಪು ಶುಂಠಿ, ಕಡಲೆ ಬದಂಗಿ, ಬೊಕ್ಕ ಪೀರೆ ಉಪ್ಪು ಕರಿ. ಕೊಂಡಾಟದ ಒಂಜಿ ಉಂಟು ಅಂತ ಕೊಂಡಾಟದ ಒಂಜಿ ಉಂಟು ತೆಕ್ಕರದ ಕೊಂಡಾಟ. ತೆಕ್ಕರದ ಬಂಜಿ ಅವೆ ತೆಕ್ಕರದ ತೆಕ್ಕರೆ ಬಂದ ಅಲ್ಪ ಕುರಾಲ್ ದೊಟ್ಟಿ ಉಪ್ಪುಂಡು. ಅವಿನ ಬೊಕ್ಕ ಇನ್ನು ತಲ್ಲಿಪಾಡು ಪಚ್ಚಡಿ ಮಲ್ತದೆ ಅವೇನು ಬಳಸರು. ಬೊಕ್ಕ ಒಂಜಿ ಚಟ್ನಿ ಮಲ್ಪೇರು. ಬೊಕ್ಕ ಆನಿ ಉದ್ದಾರಿಗೆ ಈ ತೇವು ಪದ್ಪೇನು ಬಾರಿ, ತೇವು ಪದ್ಪೆ ಬಾರಿ ಅಗತ್ಯ. ಬೆಂಡೆಕಾಯಿ ಬೊಕ್ಕ ಕಂಚಲ ಆ ತೇವು ಪದ್ಪೆ ಈ ಪಂಡ ಆ ಪೊರ್ತುಗು ಅವು ಪೂರ ಪೊಸ ಬುಳೆ ಆದ್, ನಮಕ್ ತಿಕ್ಕೊನಕ್ಕೆ. ಅವು ನಮ್ಮ ಪಣ್ಣ ಪೂರ ಮಲ್ತೊಂದಿತ್ತೇನೆ ವಸ್ತು. ಬೊಕ್ಕ ಅಂಗಡಿ ಕಣತು ಮನ್ಪುನ. ಅಂಗಡಿ ಅಂಗಡಿ ಕೊನತ್ತದ. ಬೊಕ್ಕ ಈರ್ ಪನ್ಲೆಕನೆ ಆ ತೇವು ಪನ್ಪನಲ್ಲ ಆ ಒಂಜಿ ಮರ್ಯಾಲದ ಪೊರ್ತುಡು ಮಾತ್ರ ತಿಕ್ಕೊನ ತಿಕ್ಕೊನ ಒಂದು ಬಾಕಿ ಪೊರ್ತು ತಿಕ್ಕುಜವು ಅಂತ. ನಮಕ್ ನಮ್ಮ ಕಂಡದ ನಮ್ಮ ತೋಟದ ನಮ್ಮ ಸುತ್ತಮುತ್ತ ತಿಕ್ಕುನ ತಿಕ್ಕೊನ ಬೊಕ್ಕ ನಮ್ಮ ಬುಲೆಪ್ಪುನೇನೆ ಕೊನತ್ತದ ಆ ಒಂಜಿ ಪೊಸ ರೀತ ಒನಸು ಮನ್ಪುನ ಅಂತ. ಅವು ಒಣಸು ಮನ್ಪುನಲ ಬಾರಿ ಗೌಜವು, ಬಾರಿ ಒಂಜಿ ಸಂಭ್ರಮ. ಅತ್ತೆ. ದಾಯೆ ನಾವು ಇಲ್ಲದಕ್ಲು ಮಾತ್ರ ಅತ್ತು ಅದ ಸಂಬಂಧದಕ್ಲೆ ಮುಟ್ಟ ಸಂಬಂಧದಕ್ಲೆ ಅಕ್ಲೆ ಲೆಪ್ಪುವೆರ್, ನೆರೆಗರೆತಕ್ಲೆ ಲೆಪ್ಪುವೆರ್ ಮಾತ ಸೇರ್ದು. ಅವು ಒಣಸು ಮನ್ಪುನಲ ಕ್ರಮ ಬಾರಿ ಪೊರ್ಲುಂಡು. ಮಾತ ಹಿರಿಯಕ್ಕೆ ಬಳಸದಾದ ಅವು ಒಣಸು ಮನ್ಪುಜಾರ ಅಂಚ ಹಿರಿಯಾಕ್ಲು ಇತ್ತಿರ್ನಾಡ ಮಾತ ಕಿರಿಯಾಕ್ಲು ಪೂರ ಹಿರಿಯಾಕ್ಲ ಕೇಣ್ದು ಎಂಕ್ಲು ಪೊಸಾರಿ ಉಣ್ಪ ಬಂಡದು ಕೇಣ್ದು ಅಕ್ಲ್ದ ಅಣು ನಟ್ಟದು ಅವು ಅವೇ ಬೊಕ್ಕ ಉಣ್ಪುನು. ಇರು ಬಣ್ಣ ಬಲಸಿನೆಟ್ಟ ಏರ್ಲ ಹಿರೇ ಕೈ ಬಾಡ್ರೆ ಕೈ ಬಾಡ್ರೆ. ಅತ್ತೆ. ಹಿರೇ ಕೈ ಬಾಡಂದೆ ಅದಕ್ಕೆ ಯಜಮಾನಿ ಸುರುಟು ಕುಲ್ದುಪ್ಪೇರು, ಬಾಕಿದ ಐದು ಬಕ್ಕ ಕುಲ್ದುಪ್ಪೇರು. ದುಮ್ಮದ ನಮ್ಮ ಪಂತೇಡು ಪಂತೇಡು. ಕುಡು ಕುಟುಂಬ ಅತ್ತ ಒಂಜಿ ಮಲ್ಲ ಇಲ್ಲ ಅಲ್ಲ. ಕುಡು ಕುಟುಂಬ, ಒಂಜಿ ಜನ ಅಂತೆ ಅಂತೆ ನಮ್ಮ ಜಾಸ್ತಿ ಉಪ್ಪ. ಯಜಮಾನಿ ಪನೋಡು ಸಂತೋಷ. ಪೂರ ಬಲಸದ ಆಯ್ ಬಕ್ಕ ಪೂರ ಬಲಸದ ಆನಂದ್ ಯಜಮಾನಿ ಪಂಡಂಡ ಇಡೆ ಕಾಣವನ್ ಮಲ್ತಿನ ವಸ್ತು ಮುಗಿನ ಅಪಗ ಯಜಮಾನಿ ಪನೋಡು ನಮ್ಮ ಪೊಸವಾರಿ ಉಂಡ್ಪ ಪೊಸವಾರಿ ಉಂಟು ಪುದ್ದಾರು ಉಂಡ್ಪ ಪುದ್ದಾರು ಉಂಡ್ಪ ಅಂದ್ ಮೂರು ಸಾರ್ತಿ ಪಂಡಿದ್ದು ಐದು ಯಜಮಾನಿ ಪನೋಡು ಪುದ್ದಾರು ಉಣ್ಲೆ ಅಂತ ಅತ್ತೆ. ಬಾಕಿದಾಗಲಿ ಆ ಬಾಕಿದ ಪಂಡಿ ಬಕ್ಕ ಯಜಮಾನನ ಒಂದು ಅಪ್ಪನ ಸಿಕ್ಕಿ ಬಕ್ಕ ಬಕ್ಕ ಮಾತ್ರ ಒಣಸು ಅಂಚ. ಅಂಡ ಐಟೊಂಜಿ ಬಾರಿ ಒಂಜಿ ಇತ್ತೆ, ಒಂಜಿ ರಡ್ಡ್ ಮೂಜಿ ವಿಚಾರನ ನಮ್ಮ ಇಟ್ಟು ತೆರಿಯೋನು ಅಲ್ಲಿ ಚಂದ್ರಾಸನ ಪನ್ಲೆಕ್ಕನೆ ಎಕ್ ನಮ್ಮ ಕೈತಾಲ್ದ ಬಂಧು ಬಳಗದಕ್ಲೆ ಲೆಪ್ಪುವ ಅಕ್ಲೇನ್ ಮಾತ ಒಂಜಿ ಅರ್ತಿ ಪಿರ್ತಿದೆ ಆ ಒಂಜಿ ದಿನ ಲೆಪ್ಪೆರೆ ಒಂಜಿ ಅವಕಾಶ ನಮ್ಮಡಪ್ಪನ ಒಂಜಿ ಬಾಂಧವ್ಯನ ಒರಿಪವನರೆ ತೊಜಿಪಾಯರೆ. ಬೊಕ್ಕ ಈರ್ ಪನ್ಪನ ಒಂಜಿ ಆ ವನಸುದ ಕ್ರಮಟ್ಲ ಅತುಲೆ ಆ ಒಂಜಿ ಪೊಸ ಬುಲೆಕ್ ನಮ್ಮೊಂಜಿ ಕೊರ್ಪುನ ಗೌರವ ಅವು. ಗೌರವ ಐನೊಂಜಿ ನಮ್ಮ ಒಂಜಿ ಖಾಲಿ ಒಂಜಿ ಬುಳೆ ಮಾತ್ರ ಎತ್ತವು ನಮಕ್ ಆ ಒಂಜಿ ಐನು ಐಟು ನಮ್ಮ ದೈವ ದೇವೆರ ಮಾತ ನಮ್ಮ ತೂಪ ಇಟ್ಟು ಅಂತ ಐನರ್ದ ಅದರ ಐಕ್ ಒಂಜಿ ಪೊಸ ಬುಲೆಕ್ ಒಂಜಿ ಭಾರಿ ಒಂಜಿ ಮರ್ಯಾದಿ ಒಂಜಿ ಭಕ್ತಿ ಭಕ್ತಿ ಇರ್ಕೊರ್ದು. ಬೊಕ್ಕ ಐಕ್ ಆ ಒಂಜಿ ಹಿರಿಯಕ್ಕಲ ಒಂಜಿ ಐಕ್ ಒಂಜಿ ಆ ಅರ್ನ ಎದುರು ಕುಲ್ಲುದು ಮನಸ್ಸು ಮನ್ಪುನ ಕಾಲ ಅರ್ನ ಒಂಜಿ ಅನುಮೋದನೆ ದೆತ್ತೊಂದು ಪಂಡ ಇಲ್ಲಡುಪ್ಪನ ಒಂಜಿ ಯಜಮಾನಗಳ ನಮ್ಮ ಒಂಜಿ ಗೌರವ ಕೊರ್ಪನ ಆ ಒಂಜಿ ಸಂಸ್ಕೃತಿ ಅವು. ಅದೇ ನಮ್ಮ ಜನಪದೀಯರ್ನ ನಮ್ಮ ಇಂಚಿನ ನಮ್ಮ ಹಿರಿಯಕ್ಕಲ್ನ ಮತ್ತೊಂಜಿ ಮಂತೊಂದು ಬೈಂದನ ಒಂಜಿ ಕ್ರಮ ತೊಲೆ ಇಲ್ಲದ ಯಜಮಾನಗ ಹಿರಿಯಾಗ ಎಸ್ ಆಯನ ಎದುರು ಕುಲ್ಲುದು ಮನಸ್ಸು ಮನ್ಪುನಾಗಲ ಮರ್ಯಾದೆ ಒಂಜಿ ಮರ್ಯಾದೆ ಇಟ್ಟು ಬೊಕ್ಕ ಇರ್ ಲೆಕ್ಕ ಮಾತ ಅಂಚನೆ ಪಾಡ್ನ ಅಂಚನೆ ತೆನಸನ ಪಾಡ್ದ ಆಯ್ ಬೊಕ್ಕ ಒನಸು ಮನ್ಪುಣ ಪಂಡ ಅವಲ ಒಂಜಿ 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 ಪೊರ್ಲುದ ಕ್ರಮ ಅವು. ಅತ್ತೆ ಒನಸುಗಳ ಒಂಜಿ ಕ್ರಮ ಉಂಡು ಪನ್ಪಾತದಮ್ಮ ಪಂಡ ಐನ ಮಾತ ನಮ್ಮ ಈ ರೀತಿದ ನಮ್ಮ ಬುಳೆ ಭಾಗ್ಯಡ್ ತುಯರೆ ಆಪುಂಡು, ನಮ್ಮ ಆಚರಣೆಡ್ ಐನು ತುಯರೆ ಆಪುಂಡು, ನಮ್ಮ ಈ ಬೇತೆ ಬೇತೆ ಪರ್ಬದ ಪೊರ್ತುಡು ಐನು ತುಯರೆ ಆಪುಂಡು. ಅತ್ತೆ. ಬೊಕ್ಕ ಯಾವೆ ಪುದ್ದಾರು ಉಣ್ಪಿನಾನಿ ಕುಡೊಂಜಿ ಕ್ರಮ ಉಂಡು ಇಲ್ಲಿ ಜಿಂಜಾಂಡ ಆನಿ ಇಲ್ಲಿ ಜಿಂಜಾಯಿ ಬೊಕ್ಕ ನಮ್ಮ ವಾ ವಸ್ತುನ ಪಿದಾಯಿ ಕೊರ್ಪಿನ ಈ ಕ್ರಮ ಇಜ್ಜ. ಅತ್ತೆ. ಬಹುಳ ಕಾಸಾವಡು ಒಂಜಿ ವಸ್ತಾವಡು ನಮ್ಮ ಇಲ್ಲಿ ಜಿಂಜಾಯಿ ಬೊಕ್ಕ ಪಿದಾಯಿ ಕೊರ್ರೆ ಇಜ್ಜಿ ನಾನಿದೊಂದು ದಿನ ಅಂಚೊಂಜಿ ಕ್ರಮ ಇತ್ತು. ಇಲ್ಲದ ಪೊಲ್ಸು ಬೋಪುಂಡು ಒಂಜಿ ನಂಬಿಕೆ. ಪಂಡ ಉಲಾಯಿ ಜಿಂಜಾಯಿನ ಉಲಾಯಿ ಬತ್ತಿನ ಲಕ್ಷ್ಮಿ ಪಿದಾ ಪಿರ ಆನಿ ಪಿರ್ಪಾಯರ ಬಲ್ಲಿ ಪನ್ಪಿನ ಒಂಜಿ ನಂಬಿಕೆ ನಮ್ಮ ತುಳುವೆರ್ನ ಇತ್ತು. ಅತ್ತೆ. ಇತ್ತೆ ನೀರು ಪನ್ಲೆಕ್ಕನೆ ನಮ್ಮ ಗಣಪತಿನ ಆರಾಧನೆ ಮನ್ಪನ ಅತ್ತನ ಚೌತಿದ ಕ್ರಮ ಇಂಚ ಮಾತ ಇಂಚ ನಮ್ಮ ತುಳುವೇರ್ನ ಕ್ರಮ ಕಟ್ಟನ್ನು ಮತ್ತ ಪಂಡ ನಮ್ಮಡೆ ಸಾರ್ವಜನಿಕ ಗಣೇಶೋತ್ಸವ ಅಂದ್ ಪನ್ಪನ ಬತ್ತನ ಅತ್ತನ ನಮ್ಮ ಐನು ಇತ್ತಲೈನು ನಡಪ ಒಂದು ಬರುವಂತಲ್ಲ ಐನು ತಿಮ್ಮಪ್ಪಣ್ಣೆ ಇತ್ತೆ ಇಂಚ ನೆನಪ ಅನ್ಪೋರು ಸಾರ್ವಜನಿಕ ಗಣೇಶೋತ್ಸವ ಆಯ್ತು ದುಂಬು ಇರ್ ಪನ್ಲೆಕ್ಕನೆ ತುಳುವೆರಡ ಗಣಪತಿನ ಮೂರ್ತಿನ ಪತ್ತದ ಆರಾಧನೆ ಮನ್ಪನ ಕ್ರಮ ಇಜ್ಜಾಂಡ್. ಇಜ್ಜಾಂಡ್. ಸಾರ್ವಜನಿಕ ಗಣೇಶೋತ್ಸವ ಒಂದು ಪನ್ನಗ ಅಲ್ಪ ಒಂಜಿ ಮೂರ್ತಿ ಬರ್ಪುಂಡು, 10 ಜನ ಸೇರೋಡು ಅಣ್ಣಗ ಒಂಜಿ ಅಂಚೆತನ ಒಂಜಿ ಅಟ್ಟಾನೆ ಅಲ್ಪ ಬೋರ್ಡ್ ಆಪುಂಡು, ದಾದ ಒಂಜಿ ಬೋರ್ಡ್ ಆಪುಂಡು. ಸಾರ್ವಜನಿಕ ಗಣೇಶೋತ್ಸವ ಮಲ್ಲ ಇತಿಹಾಸ ಇಜ್ಜಿ. ಸಾಧಾರಣ ಸ್ವಾತಂತ್ರ್ಯ ಹೋರಾಟದ ಸಂದರ್ಭಡು ಶುರುವಾಯಿನಂಚಿನ ಒಂಜಿ ಪದ್ಧ ಒಂದು ಆಚರಣೆ ಆಚರಣೆ. ಸ್ವಾತಂತ್ರ್ಯ ಹೋರಾಟದ ಸಂದರ್ಭ ಬಾಲಗಂಗಾಧರ ತಿಲಕರ್ ಸಂಘಟನೆಗೆ ಬೋಡಾದ ಮಹಾರಾಷ್ಟ್ರ ಮಹಾರಾಷ್ಟ್ರ ಬ್ರಿಟಿಷರ್ನ ಎದುರು ಅಪಗ ಒಟ್ಟುಗೂಡರೆ ಅವಕಾಶ ಇಜ್ಜ. ಅಪಗ ಇಂಚಿತನ ಒಂಜಿ ಆರಾಧನೆ ಒಂದು ಮಂಡ ಆ ಉತ್ಸವದ ಒಂಜಿ ನೆಪಟ್ಟು ಜನ ಸೇರ್ರೆ ಅವಂತು ಸೇರ್ರೆ ಅವಂತ ನಲ್ಪಾಕಲೆಗೆ ನಮಕ್ ದಾಯ ಸ್ವಾತಂತ್ರ್ಯ ಬೋರ್ಡು ಒಂದು ಪನ್ಪನೇನು ಜನಕ್ಕೆ ಮನವರಿಕೆ ಮನ್ಪರೆ ಅವಂತು ತೆರಿಪಾಯರ ಅವಂತು. ಇತ್ತೆ ಐತ ಮೂಲ ಉದ್ದೇಶ ಬೋದು ಆಡಂಬರ ಜಾಸ್ತಿ ಆತಂಡು, ಆಡಂಬರ ಜಾಸ್ತಿ. ನಮ್ಮ ಬೊಂಬೈ ಇಡ್ಲ ತುಪ್ಪ ಅಲ್ಪದ ಒಂಜೊಂಜಿ ಸಾರ್ವಜನಿಕ ಗಣೇಶೋತ್ಸವ ಅಂತ ಪಂಡ ಭಾರಿ ಮಲ್ಲ ಕೋಟಿಗಟ್ಟಲೆದ ವ್ಯವಹಾರ ಖರ್ಚು. ಅಂದ್ ಮುರಣಿಯಾನ ಒಂಜಿ ಪೇಪರ್ ಓದಿ ಒಂಜಿ ಗಣೇಶ ಬಂಗಾರದ ಬಂಗಾರದ ಒಂದು ಕವಚ ಇಕ್ ಬಳ್ಳಿದ ಕವಚ ಏತೋ ಏತೋ ಕಿಲತ್ತ ಏತೋ ಕೋಟಿದ ಅಂಚಿನ ಒಂಜಿ ಆಡಂಬರ ಇತ್ತೆ ಶುರುವಾತ. ನಮ್ಮ ನಮ್ಮ ಊರುಡು ಅತ್ತ ತಿಮ್ಮಪ್ಪಣ್ಣ ಇರ್ನ ಒಂಜಿ ಎಲ್ಲೆ ಪ್ರಾಯಡ್ ತೂಯಿನ ಪಗ ಮಾತ ಇಂಚೆ ಸಾರ್ವಜನಿಕ ಗಣೇಶೋತ್ಸವ ಅಂದ್ ಮನ್ಪುನ ಇರ್ನ ನೆನಪು ಪ್ರಕಾರ ಇಂಚಿನ ಮನ್ಪಾರ ಇಂಚ ಅಪ್ಪಗ ಸಾಧಾರಣ ಎಂಕ್ ತೂತಿ ಲೆಕ್ಕೊಡು ಈ ಸಾರ್ವಜನಿಕ ಗಂಧ ಇಜ್ಜಾಂಡ ಒಂಜಿ 10 50 ಪೋರ್ಸೊರ್ದು ದುಂಬು ಬಹುಶಃ ಸಾರ್ವಜನಿಕ ಗಣೇಶೋತ್ಸವ ಇಜ್ಜಾಂಡ. ಬೊಕ್ಕ ಈ ದೇವಸ್ಥಾನ ಶುರುವಾಯಿನ ಕೆಲವು ದೇವಸ್ಥಾನಗಳಿಡೆ ಅಲ್ಲಿ ಒಂಜಿ ಪ್ರತ್ಯೇಕ ಒಂಜಿ ಮಂಟಪ ಮಲ್ತದೆ, ಅಲ್ಪ ಗಣಪತಿ ಮೂರ್ತಿ ಮಲ್ತದೆ ದೀದ್ ಅಲ್ಪ ಗಣಪತಿನ ಆರಾಧನೆ ಶುರು ಮಲ್ತೀರಿ. ಶುರು ಮಲ್ತಿ ನಾವು ಅಲ್ತ ದೇವಸ್ಥಾನದ ಪಿದಾಯಿ ಬರ್ತದೆ, ಪಿದಾಯಿ ಬರ್ತದ ಒಂಜಿ ಕಟ್ಟೆಗೆ ಬರ್ತದೆ, ಕಟ್ಟೆದ ಅಲ್ಪ ಕಟ್ಟೆಡ್ ಗಣಪತಿ ಆರಾಧನೆ ಮಾಡಿ ಶುರು ಮಾಡು. ಐದಕ್ಕೆ ಒಂಜಿ ಐಕಂದೆ ಮಂಟಪ ಶುರು ಮಾಡು, ಮಂಟಪ ಮಲ್ತೀರಿ. ಮಂಟಪಡು ಮಣ್ಣದ ಮೂರ್ತಿ ಮಲ್ತದೆ ಐಟ್ಲ ಬೊಕ್ಕ ಒಂಥರ ಒಂಜಿ ಥರ ಅಂದು ಎಂಕುಲ್ ಮೇಲ್ ಎಂಕುಲ್ ಮೇಲ್ ಪನ್ಪಿ ಲೆಕ್ಕೊಡು. ಈ ಗಣಪತಿನ ಮೂರ್ತಿಲ ಒಂಥರ ಅಲ್ತ ಮೂರ್ತಿದ ಮುಖ ಎಂಕುಲಂದ ಮಲ್ಲಾವಡು, ಅಲ್ತ ಮೂರ್ತಿದ ಎಂಕುಲಂದ ಮಲ್ಲಾವಡು, ಈ ರೀತಿ ಒಂಜಿ ಮಲ್ತೊಂದು ಮಲ ಮಲ್ಲ ಮಲ್ತೊಂದು ಬರ್ಪಿನಂಜಿ ನವೀನ ನಮ್ಮ ತೂಪೈನಿ. ಇತ್ತೆ ಕೈತಲ್ಲೂರು ಪೋಯ ಎಂಕುಲು ಪೋಯ ತುಯ್ಯ ಬರ್ಪಿವಸ ನಮ್ಮನೆ ಮಲ್ಪುಗ ನಮ್ಮ ಊರು ಮಲ್ಪುಗ ಇಂಚ ಈ ರೀತಿ ಆದ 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 ಅವು ಇನಿ ಸಾಧಾರಣ ಒಂಜಿ ಮಾತ ಕಡೆ ಇಡ್ಲ ಮೊಟ್ಟ ಮೊಟ್ಟೊಡ್ಲ ಮಸ್ತ್ ಕಡೆ ಆಪಿನ ನಮ್ಮ ತೋಂದು. ಇನಿ ನಮ್ಮ ನಮ್ಮ ಮಾತ ಊರುಡ್ಲ ಒಂಜಿ ಗಣಪತಿನ ಒಂಜಿ ಸಾರ್ವಜನಿಕವಾದ ಆರಾಧನೆ ಮನ್ಪುನ ಒಂಜಿ ದಿನ ಇಲ್ಲ 5 ದಿನ 7 ದಿನ 11 ದಿನ ಪ್ರತಿದು ಅಂಚಿನ ಒಂಜಿ ಆರಾಧನೆ ಆರಾಧನೆ. ಒಂಜಿ ನಮ್ಮ ತೋಡೈನ ಪರಿಸರಗೆ ಒಂಚೂರು ಇಟ್ಟು ತೊಂದರೆ ಆ ವಿಚಾರ ಬರ್ಕ ಬರ್ಕ ಐತೆ ಇಂದು ತಿಮ್ಮಪ್ಪಣ್ಣ ಇತ್ತೆ ಈರ್ಪನ್ ಲೆಕ್ಕನೆ ಸುರುಕು ಹೂವಾಂಡ್ ಒಂಜಿ ಊರುಡು ಸುರುವಾಂಡ್ ಐಡ್ದು ಪಕ್ಕ ಪಕ್ಕದಕ್ಲ ಸುರು ಮಂತೇರು ದುಮ್ಮುದ ಕಾಲಡೆ ಅನ್ಕೆನ್ನಿ ಇತ್ತೆದ ನಮ್ಮ ಗಣಪತಿನ ಮೆರವಣಿಗೆ ಪೋನಾಗ ತುಪ್ಪ ಪಿರಾಡು ಸುಮಾರು ಟ್ಯಾಬ್ಲೋಲು ವೇಷ ವೇಷ ಮಾತಪ್ಪುಡು ಆ ಕಾಲಡ್ ಇಂಚ ಇತ್ತಂಡು ಬಾಲ್ಯದ ಪೊರ್ತುಡು ಒಂಜಿ ವೇಳೆ ಸಾರ್ವಜನಿಕ ಗಣೇಶೋತ್ಸವದ ಅವೇನು ತುಂಬೊಂದು ಹೋಪಿ ನಿಜವಾದ ಅತ್ತೆ ಇತ್ತದಲ್ಲ ಟ್ರಕ್ಡ್ ಮಲ್ಲ ರೀತಿಯಲ್ಲಿ ಕೊನಪಿನ ಒಂದು ಇಜ್ಜಾಂಡ್ ಅವೇನು ತುಂಬೊಂದು ಪೋಪಿನಿ. ಐದು ಬೊಕ್ಕ 4 ಜನ ಬರೀ ಸುರುಟು ಒರಿ ತುಂಬೊಂದು ಪೋಪಿನಿ, ಒರಿ ತುಂಬೊಂದು ಪೋದ ಐನು ನೀರಿಗೆ ಪಾಡನ ಕ್ರಮ ಇತ್ತು, ಐದು ಪೂಜೆ ಮಾತ ಮಂತದ್ದು ನೀರು ಪಾಡನ ಐದಕ್ಕೆ ಅವು ಕ್ರಮೇಣ ವಿಗ್ರಹ ಮಲ್ಲ ವಿಗ್ರಹ ಮಲ್ಲ ಅಪ್ಪಗ ಐಕೊಂಜಿ ಪಲ್ಲೆಂಕಿದ ಲೆಕ್ಕ ಅವೇ 4 ಜನ ತುಂಬೊಂದು ಪೋಪಿನ ಕ್ರಮ ಬತ್ತು. ಐದಕ್ಕೆ ಒಂಥರ ಐಕೆ ನಾನು ತುಂಬೊಂದು ಹೋಗಿನ ಬರ್ಸಿ ಒಂಜಿ ಗಾಡಿ ಮಲ್ಪಗ ಜನಲ ಜಾಸ್ತಿ ಆಂಡ್ ಜನ ಜಾಸ್ತಿ ಒಂತೆ ರಂಗಲ ಬತ್ತಂಡು ರಂಗ ಬತ್ತಂಡು ಐಕ್ ಬೊಕ್ಕ ಒಂಜಿ 4 ಚಕ್ರದ ಗಾಡಿ ಐಕಂದಿ ಮಲ್ತದ್ದು ಐಟು ಕುಲ್ಲಾದ ಕೊನಪಿನ ಐದಕ್ಕೆ ಪೋದು ಇತ್ತೆ ಅವು ಟ್ಯಾಬ್ಲೋ ಬತ್ತು ಮುಟ್ಟುದುಂಡು. ಅಂಚ ಬೇತೆ ಬೇತೆ ರೀತಿಡ್ ಅವು ಬದಲಾವಣೆ ಬೇತೆ ಬೇತೆ ಕಲಾ ತಂಡಲು ಆತನ ಯುವಕ ಮಂಡಲಲು ಅಕ್ಕಲ ಪಿಲಿತ ವೇಷ ಪಾಡ್ನ ಬೇತೆ ಬೇತೆ ವೇಷಲು ಪಾಡ್ನ ದೃಶ್ಯ ರೂಪಕ ಮತ ಮಂತದ್ದು ಅಪ್ಪಗ ಟ್ಯಾಬ್ಲೋ ಇಜ್ಜಾಂಡ್ ಇಜ್ಜಾಂಡ್ ಈ ಪಿಲಿತಕ್ಲೆ ಮತ್ತ ಒಂಜಿ ಗಾಡಿ ಮಲ್ತೊಂತೇರು ಪಿಲಿತಕ್ಲೆ ಅಕ್ಲೆಗ್ ಒಂಜಿ ಗಾಡಿ ಮಲ್ತದ್ದು ಐಕ್ ಸುತ್ತಲ ಇಂದ ಕೈ ಕಟ್ಟುನಿ ಈಂದದ ಅವೇ ಐಕ್ ಪಪಗದ ಸಿಂಗಾರ ಅವೇ ಐಕ್ ಅವು ಡೆಕೋರೇಷನ್ ಸಿಂಗಾರ ಕಟ್ಟದ್ದು ಆಯ್ತು. ಬಾಕಿದ ಪಿಲಿಕುಲು ಮಾತ್ರ ಆಯ್ತು ಅವಳ ಗುಡ್ದೊಲ ಇಪ್ಪ ಇಲ್ಲ ಇಲ್ಲ ಬಾಕಿದ ಪಿಲಿಕುಲು ಎದುರು ಸಾದಿ ನಲಿತೊಂದು ಮಾರ್ಗೋಡೆ ಉರಿ ಮಾತ್ರ ಆಯ್ತು ಮಿತ್ತುಡು ಪಲಾಯಿ ಬಾರ್ದು ಆಯ್ತು ಮಿತ್ತುಡು ಉಂಟು ಆ ಗಾಡಿದ ಮಿತ್ತುಡು ಆಯ್ ಅಲ್ಪ ಲಟ್ಟೆ ಬೀಜ ಒಂದು ದಂಡೆ ಬೀಜ ದಂಡೆ ಬೀಜ ದಂಡೆ ಬೀಜ ಒಂದು ಅಂಚೆ ಐನು ಮೊಕ್ಕ ನೂಕೊಂದು ಹೋಗಿ ಬಾಕಿದಾಗ ನೂಕೊಂದು ಹೋಗಿ ಆ ಗಾಡಿ ನೂಕೊಂದು ಹೋಗ್ತೀವಿ. ಅಂಚೆ ಈ ರೀತಿ ಪಿಲಿತ ವೇಷ ಆಯ್ತು ಒಟ್ಟಿಗೆ ಸೇರೊಂದಿತ್ತು, ಬಾಕಿದ ವೇಷದಾಗ ಮಾತ್ರ ನಲವತ್ತೊಂದು ಪೋಂದಿತ್ತೇವೆ. ಸರಿ ಇತ್ತೆ ಚಂದ್ರಸಣ್ಣ ಇತ್ತದ ಪುರ್ತದ ನಮ್ಮ ಈ ಒಂಜಿ ಗಣಪತಿ ಗಣಪ ಅಥವಾ ಸಾರ್ವಜನಿಕ ಗಣೇಶೋತ್ಸವದ ಈ ಒಂಜಿ ಸಂದರ್ಭ ಪರಿಸರದ ವಿಚಾರ ಪಾತಿರಿ ಪರಿಸರ ಮಾಲಿನ್ಯ ಆ ಒಂದ ಲೆಕ್ಕ ನಮ್ಮ ತೂವೋಡು ಪರಿಸರ ಬಣ್ಣಗವೇ ಇದು ಮಲಮಲ್ಲ ಗಣಪತಿ ಪುರ ಮನ್ಪೇರು ಐಕೆ ರಾಸಾಯನಿಕ ಬಣ್ಣ, ಬಣ್ಣ, ರಾಸಾಯನಿಕ ಬಣ್ಣ ಪಾಡುವೆರ್. ಐನ ನಮ್ಮ ಈ ನೀರ್ಗ್ ಕೊನೊದು ಪಾಡುಂಡ ಬಹುಶಃ ಈ ನೀರ್ದ ಕೆಲವು ಜಲಚರಗಳು ಉಪ್ಪು ಅಕ್ಲೆ ಪೂರ ಒಂಚೂರು ಸಮಸ್ಯೆ ಆಪುಂಡು. ಅದು ನಮಕ್ ಅವು ನಮ್ಮ ಈ ಒಂಜಿ ತುಳುನಾಡಿನ ಒಂಜಿ ಮಲ್ಲ ಮಟ್ಟದ ಅವು ಆಯ್ತ ಪ್ರತಿಕೂಲ ಪರಿಣಾಮ ಗೊತ್ತಾಪುಜಿ. ನಮ್ಮ ಇಚ್ಚಿನ ಕಲ್ಕೊನೋದು ಸುದೇಕ್ ಪಾಡುವ, ಸುದೆಕ್ ಪಾಡುವ, ಅತ್ತನಂದಾಂಡ ಕಡಲ್ಗೆ ಪಾಡುವ, ಕಡಲ್ಗೆ ಪಾಡುವ. ಈರ್ ಪನ್ನ ಈ ವಿಚಾರ ಬೆಂಗಳೂರು ದಂಚಿತ್ತನ ಪೇಂಟೆ, ಮೈಸೂರು ದಂಚಿತ್ತನ ಮಾತ ಸಾರ್ವಜನಿಕ ಗಣೇಶೋತ್ಸವ ಒಂಜಿ ಬೊಕ್ಕ ಇಲ್ಲೆಲ್ಲಡು ಅಲ್ಪ ಗಣಪತಿನ ಮಲ್ಲ ವಿಗ್ರಹ ಇದನ್ನು ಮನ್ಪೇರು. ಅಕಲ್ ಮಾತ ಕೊನತ ಓಡೆ ಪಾಡೋಡು, ಅಕಲ್ ಕೆರೆಕೆ ಪಾಡೋಡು, ಕೆರೆಕೆ ಪಾಡೋಡು, ಊರದ ಕೆರೆಕೆ ಪಾಡೋಡು. ಕೆರೆಕೆ ಪಾಡಂದಾಂಡ ಗುವೇಲು ಪಾಡೋಣ ಕ್ರಮ ಉಂಟು. ಕೆಲವು ಗುವೇಲು ಪಾಡುವೆ. ಈ ಗುವೇಲು ಮಾತ ಪರ್ಪಿನ ನೀರಿಗೆ ಮತ್ತೆ ಹಾಳವು. ಅತ್ತೆ ಬಣ್ಣ ಮಾತ ಪೇಂಟ್ ಮಾತ ಕೊರ್ದುಪ್ಪೇರು. ಆ ಪೇಂಟ್ದ ಅಂಶ ಇಟ್ಟು ನೀರು ಕಲರ್ ಇದೆ, ಆ ಪರ್ಪಿನ ನೀರು ಬರೆಯಲು ಸಾಧ್ಯತೆ ಉಂಟು. ಇತ್ತೆ ಬರೀ ಸಾವಯವ ಗಣಪತಿ ಒಂಜಿ ಮನ್ಪುನ ಅವು ಬಾರಿ ಎಡ್ಡೆ. ಅದು ಪೈಂಟ್ದಲ ಕೊರಂದೆ, ಬಣ್ಣದಲ ಕೊರಂದೆ, ಖಾಲಿ ಒರಿಜಿನಲ್ ಮಣ್ಣಡೆ ಮಣ್ಣಡೆ ಮನ್ಪುನ ಅಂಚಿನ ಗಣಪತಿ ಅವು ನಿಜವಾದ ಪರಿಸರಗಳು ಎಡ್ಡೆ ಅವು. ಬೊಕ್ಕ ಬಣ್ಣಡ್ಲ ಮೂಲವಾದ ಈ ಬಣ್ಣ ಪನ್ಪನ ಉಂಡತ್ತೆ. ಅವಿತ್ತೆ ಕಲಾವಿದರು ಬಳಸುವಂತ ಬಣ್ಣ ಮಾತ ನಿಜವಾದ ಪ್ರಕೃತಿ ದತ್ತವಾಯನ ಮಾತಾ ತರಕಾರಿ ಸೊತ್ತು ಕೆತ್ತೆ ಬೇರು ಐಟಮ್ ಮಂತೊಂತನ ಮಂತೊಂತನ ಇತ್ತದ ಕಾಲ. ಅವು ನಮ್ಮ ಇತ್ತೆ ದುಂಬು ಭೂತಾರಾಧನೆ ಇಡ್ಲ ಅರ್ಧಳ ಪಾಡ್ನಾಗ ಅರ್ಧಳ ದುಂಬು ಈ ಕೆಮಿಕಲ್ ಇತ್ತೆ ಪೂರ ಈ ಕೆಮಿಕಲ್ ಬರ್ಪುಂಡು ಬಣ್ಣ. ದುಂಬು ಪೂರ ಅಂಚತ್ತು, ದುಂಬು ಪೂರ ನೆಟ್ಟೆ ಪರಿಸರ ಇಂಜಿನ ದಿಕ್ಕೊಂಡು ಬೇರ ಕೆತ್ತೆನ ಹಿಡ್ದೆ ತಪ್ಪುಡು ಮಂಜಲ್ ಮಂಜಲ್ ಮಜ್ಜಿ ಸೇಡಿ ಸೇಡಿ ಮತ್ತೆ ಉಪಯೋಗ ಮಾಡ್ಕೊಂತ ಕೆಲವು ಮರಾಠ ತಿಕ್ಕೊಂತನ, ಕೆಲವು ದವಸ ಧಾನ್ಯಗಳು ಬಣ್ಣ ಮನ್ಪೆರೆ. ಇತ್ತೆ ಆತ ತಾಳ್ಮೆ ಇಜ್ಜಿ ಜನಕ್ಕೆ. ತಾಳ್ಮೆ ಇಜ್ಜಿ. ಇತ್ತೆಂಜಿ ಸುಲಭದ ಇಂಜಿ ಮನ ಇತ್ತೆಂಜಿ ಇಂದು ಕನದಿರ ಈಗ ಪನ ನೀರುಡು ಪಾಡನ ಜಲಮಾಲಿನ್ಯ ಆಪುಂಡು ಪನ್ಪಿನ ಲೆಕ್ಕೊಡು. ಈ ಎಲ್ಲೆಲ್ಲೆ ಗಣಪತಿ ಮಲ್ತದೆ, ಐಕೊಂದು ಟಾಂಕಿ ನೀರ್ದ ಟಾಂಕಿ ಮಲ್ತದೆ. ಆ ಟಾಂಕಿಡ್ ಜಲ ಸ್ತಂಭನ ಮಲ್ಪೊಂಜಿ ಕ್ರಮ ಕೆಲವರು ಮಲ್ತೊಂದುಲ್ಲೆರ್. ಇಲ್ಲೇ ಗಣಪತಿ ಮಲ್ಲೇನ ಆಪುಜಿ, ಎಲ್ಲೆಲ್ಲೆ ಗಣಪತಿ ಅವನ್ ಸುಲಭದ ಅಂಜಿ ಸಾಧನೆ. ನಮಕ್ ಮಲ್ಲ ಮೂರ್ತಿ ಮಲ್ಲ ವಿಗ್ರಹ ಮನ್ಪುನ ಹಿಡ್ದಲ್ಲ ಎಲ್ಲಿ ಏನು ಮಂತು ಆರಾಧನೆ ಪರ್ಪುನ ಮುಖ್ಯ. ಆರಾಧನೆ ಮುಖ್ಯ, ಆಡಂಬರ ಹಿಡ್ದಲ್ಲ ಆಡಂಬರ ಮುಖ್ಯ. ಒಂಜಿ ಸಂಕೇತ ಈ ಮೂರ್ತಿ, ಒಂಜಿ ಸಂಕೇತ, ಮೂರ್ತಿ ಸಂಕೇತ. ಈ ವಿಚಾರನ ನಮ್ಮ ಈ ಕಾಲದಕ್ಕಲು ಹೊಸ ಕಾಲದಕ್ಕಲು ಏನು ಜನ ಗಮನ ದೀವ ನೋಡು, ಆ ವಿಷಯ ಗೇಣ ಬರುಡು. ತಿಮ್ಮಪ್ಪಣ್ಣ ನಮ್ಮತ್ತೆ ಚೌತಿದ ಸುಮಾರು ವಿಷಯ ಪಾತೆರಿಯ ಅಲ್ಲ ಬಾಕಿ ಉಂಡ ನಮ್ಮತ್ತೆ ಮಾತುಕತೆಯನ್ನು ಮುಗಿಪೋಡು ಅತ್ತೆ. ಸರಿ ಬಂದುಲೆ ಚೌತಿ ಅವೆ ಚೌತಿದೆ ಇಂದು ನಂಗೆ ಅವೆ ಪುದ್ದಾರು ಉಂಡ್ರೆ ಆಯ್ಜಿಲ್ಲ ಬೊಕ್ಕ ಅವೇನು ಬಕ್ಕ 16 ದಿನ ಬಕ್ಕ ನೋಂಪು ಬರ್ಪುಂಡು. ನೋಂಪು ದಪ್ಪ ಪದ್ದಾರು ಉಂಪ ಐದು ಬೊಕ್ಕ ಆನೆಲ ಐಜಿಂದಾಂಡ ಬೊಕ್ಕೊಂದು ದಿನ ನಮ್ಮ ಮಾರನೇ ದಾನಿ ಈ ವಿಜಯದಶಮಿ ಪನ್ಪ. ವಿಜಯದಶಮಿ ಅವೇ ಆನೆ ಬಾರಿ ಶ್ರೇಷ್ಠ ಅಂಚೆ ಹೆಚ್ಚಿನ ಆ ವಿಜಯದಶಮಿ ದಾನ ದಿನಕ್ಕೆ ನೋಡುದು ಈ ದಿನಕ್ಕೆ ನೋಡುದು ಇಜ್ಜಿ ಇಲ್ಲಿ ಜಿಂಜಾವನಿ ಕ್ರಮ ಆನಿಲ ಮನ್ಪು ಮಲ್ತೊಂದು ಅಂಚ. ಸರಿ ಬಂದುಲೆ ಚೌತಿದ ಈ ಒಂಜಿ ಪೊರ್ತುಡು ಬಾರಿ ಸೋಕುಡೆ ನಮ್ಮ ದುಂಬುದ ಕಾಲಡು ಚೌತಿ ಇಂಚ ಮಂತೊಂತ ತುಳುವೇರ್ನ ಗಣಪತಿ, ತುಳುವೇರ್ನ ಗಣಪೆ ಏರವು ಭಾಮಕುಮಾರೆ ಪಂಡ ಏರು ಆಯೆ ಏರು ಆಯನ ಕಥನದಾದ ಆಯನ ಸಂಧಿದಾದ ಈ ಮಾತ ವಿಚಾರಲೇನು ಪಕ್ಕ ಇತ್ತದ ಕಾಲಗ ಬನ್ನಾಗ ನಮ್ಮ ಗಣಪತಿ ಆರಾಧನೆ ಅತ್ತಂಡ ಈ ಸಾರ್ವಜನಿಕ ಗಣೇಶೋತ್ಸವದ ನೆಲೆಟ್ ನಮ್ಮ ಕುಪ್ಪನ ಜವಾಬ್ದಾರಿ ಬೊಕ್ಕ ಕಾಳಜಿ ಅತ್ತೆ ಅಂದೆ ಈ ವಿಚಾರದ ಮಾತ ಬಾರಿ ಪೊರ್ಲುಡು ಬೊಕ್ಕ ಐತ ಒಟ್ಟಿಗೆ ಆ ಇಲ್ಲದಿಂಜವನ ವಿಷಯ ಬತ್ತಂಡು ಬೊಕ್ಕ ನಮ್ಮ ತುಳುವೇರ್ನ ಆರಾಧನೆ ಕ್ರಮ ಇಂಚಿನ ಮಾತ ವಿಚಾರನೆಲ್ಲ ಈ ಪೊರ್ತುಡು ನಮ್ಮೊಟ್ಟಿಗೆ ಹಿರಿಯರಾಯನ ತಿಮ್ಮಪ್ಪ ಪೂಜಾರ್ಲು ಅಂಚನೆ ಚಂದ್ರಾಸ ಕಣಂತೂರು ಮಕ್ಕಳು ಬಾರಿ ಪೊರ್ಲುಡು ನಮ್ಮ ಎದುರು ಈ ವಿಷಯನ ದೀವೊಂದೇರು. ಯಾನು ಈ ಪೊರ್ತುಡು ತಿಮ್ಮಪ್ಪಣ್ಣ ಎರೆಗ್ ಮಾತ ವೀಕ್ಷಕನ ಪರವಾದಲ ಬಾರಿ ಮೋಕೆಡ್ ಇರೆಗ್ ಪ್ರೀತಿಡ್ ಯಾನು ಸೊಲ್ಮೆ ಸಂದಾವಲ್ಲ. ಅಂಚನೆ ಚಂದ್ರಾಸಣ್ಣ ಇರೆಗ್ಲ ಬಾರಿ ಮೋಕೆಡ್ ಪ್ರೀತಿಡ್ ಇರೆಗ್ ಯಾನು ಸೊಲ್ಮೆ ಸಂದಾವೊಂದುಲ್ಲೆ. ಬಂದುಲೆ ಚೌತಿದ ಬೊಕ್ಕ ಗಣಪತಿ ಆತಂಡ ಗಣೇಶೋತ್ಸವ ಈ ವಿಚಾರಣೆ ಎಂಕ್ಲು ಇನಿ ಇಂಜಿ ಪಾತ್ರ ಕತೆ ಪಾತೆರ್ದ ಈ ಒಂಜಿ ಪಾತ್ರ ಕತೆನ ಯಾನು ಇರೆಗ್ ಮುಗಿತೊಂದುಲ್ಲೆ. ಮಾತೆರೆಗ್ಲ ಸೊಲ್ಮೆಲು.